వాదరు మట్ల మూర్చందని పంపించి నేను గుర్తుపడేది. సో ఎరవరి నుంచి తప్పు మందిందంటే ఆయన ధర్మం దూరం తప్పు ఆ వ్యక్తిని తోడు ఆ వ్యక్తిని తోడు. ಲಾಸ್ಟ್ ಟೈಮ್ ಯಾನೊಂಜಿ ಸಾಂಗ್ ರೆಕಾರ್ಡಿಂಗ್ ಆಡಿನ ಸ್ಟುಡಿಯೋ ಒಂಜಿ ಹಿಂದೂ ಡಿವೋಷನಲ್ ಸಾಂಗ್ಸ್ ಎನ್ನ ಮುಸ್ಲಿಂ ಪುದರ್ನು ಮಿಕ್ಸಿಂಗ್ ಆ್ಯಂಡ್ ಮಾಸ್ಟರಿಂಗ್ ಶಮೀರ್ ಮುಡಿಪು ಮಿಕ್ಸ್ ಮಲ್ದದು ಕೊರತೆ ಮಾತಾಂಡ ಮಲ್ಲ ಇಶ್ಯೂ ಅನಲ್ಪ ಶಮೀರ್ ಮುಡಿಪುದ ತೆಪ್ಪು ಮಿಕ್ಸಿಂಗ್ ಮಾಸ್ಟರಿಂಗ್ ಶಮೀರ್ ಮುಡಿಪುದರ್ ವಾಡ್ರಲ್ಲಿ ಪೋಸ್ಟರ್ ಚೇಂಜ್ ಮಾಡ್ಕೊಡೋದು. ಫಿಲ್ಮ್ ಪ್ರೆಸೆಂಟ್ ಒಂಜಿ ಮುದುಡಿದ ಎಲೆಗಳು ಒಂದೊಂಜಿ ಬ್ಯಾಂಗ್ಳೂರ್ ಟೀಮು ಎಡ್ಡೆ ಬಜೆಟ್ ಒಂಜಿ ಸಾಂಗಿಗೆ 30 lakhs ಬರೋದು. ಇತ್ತು ಹೆಂಗೆ ಯಾರು ಕೇನ್ ಲೆಕ್ಕ ಎಂಜ ಪಂಡ ಕೆಲವರು ಸಿಂಗರ್ಸ್ ಆದಪ್ಪು ಆರ್ಟಿಸ್ಟ್ ಆದಪ್ಪು ಕಲಾವಿದೆಗೆ ಸ್ವಂತ ಊರು ಸಪೋರ್ಟ್ ಇಪ್ಪುಜಿ ಸುಮಾರು ಜನ ಜ್ಞಾನಕ್ಕಿಂದ. ಸೊ ಏನ ಮುಡಿಪುರೇಟ ಸಪೋರ್ಟ್ಸ್ ಅವು ಹೆಂಗೆ ಆ ವಿಷಯ ಹೆಂಗೆ ಪ್ರೌಡ್ ಆಗ್ಬೋದು. ರೂಪ ಚೆನ್ನಾಗಿ ಫೋನ್ ಅಂದ್ಕೊಂಡಿರಿ ಶಮೀರ್ ಹೆಂಗೆ ಈರ್ನ ವರ್ಷನ್ ಮಸ್ತ್ ಇಷ್ಟ ಆದಿತ್ತಲ್ಲ. ಬಟ್ ಈ ನಮ್ಮ ಟೀಮ್ದ ಕಂಪೋಸ್ ಹಾಕಲು ದಾದ ಗೊತ್ತಿಜಿ ಚೇಂಜ್ ಮಲ್ದಿರೋದು ದಾಯಿಗೆ ಚೇಂಜ್ ಮಂದಿರ ಇತ್ತು ಒಂಜಿ ಪಾತ್ರ ಬಂದಿಚ್ಚಿ. ಬಟ್ ಅವು ಬೇಜಾರು ದಾದ ಬಣ್ಣ ಈ ರಡ್ಡಿ ಇನ್ಸಿಡೆಂಟ್ ಆತನ ತೋಳು ಇಂಡಸ್ಟ್ರಿ ಕನ್ನಡ ಯಾನ ಸತ್ಯ 10 ಫಿಲ್ಮ್ಗೆ ಸಿನಿಮಾ ಓಕೆ ಬಟ್ ಸ್ಟಿಲ್ ಹೆಂಗೆ ಇಂಚಿನ ಇಶ್ಯೂ ಬೈಚಿ ಯಾಕೆ ತುಳುನಾಡು ಒಂಜಿ ಅದ್ಭುತ ಮೂಮೆಂಟ್ ಬಗ್ಗೆ ಎಕ್ಸ್ಪ್ಲನೇಷನ್ ಕೊರಿಯರ್ ಒಂಜಿ ರೋಮಾಂಚನ ಥ್ರಿಲ್ಲಾಪಿ ನಂಚಿನ ಈರು ಒಂಜಿ ದೇವೇರು ಪಂಡದೆ ಒಂಜಿ ಎನಿಸೊಂದು ನಂಚಿನ ವ್ಯಕ್ತಿ ಇರ್ನ ಒಂಜಿ ಕಂಪೋಸಿಷನ್ ಸಾಂಗ್ ಪಂಡಿನ ಅವಾರ್ಡ್ ಇರ್ನ ಗಾಯನಗ್ ಆರು ಮೆಚ್ಚಿನ ಅವಾರ್ಡ್ ಆರು ಒಂಜಿ ಪ್ರೀತಿ ಲೆತ್ತದ ಫೋಟೋ ಕೊರ್ನ ಅವಾರ್ಡ್ ಒಂಜಿ ಅವಿಸ್ಮರಣೀಯ ಕ್ಷಣ ಅನ್ಸ್ಕೊಂಡು ಕಾಲೇಜ್ ಆರ್ನ ಸಾಂಗ್ ಏನು ಸಿಂಗ್ ಮಲ್ದಿತ್ತೆ ಮಾಯಾವಿ ಅಂದ ಅವೇನಾರು ಸ್ಟೋರಿಲ್ಲ ಮಾಡ್ದಿತ್ತಾರೆ ಅವು ನನಂಜಿ ಮೈಲಿಗಳು ಖುಷಿ ಅಂದು ಅವಲ ಮಜ ಪೇರ ಸಾಧ್ಯ ಇಜ್ಜಿ ಸೋನಿಗೆ ಮೀರ್ನ ಫೇವರೇಟ್ ಎಂದು ಬಂಡರೆ ಬೇತೆ ಓಂಡಲ ಲೆಜೆಂಡನ ಒಟ್ಟಿಗೆ ಬೇಲೆ ಮನ್ಪುನ ಅವು ಗೊತ್ತಿಜಿ ಅವು ಐಕ ಕ್ಷಣ ಕೂಡುದು ಬರುಡು ಅಟ್ಲೀಸ್ಟ್ ಆಕ್ಲಿ ತಿಕ್ಕುನ ಆಕ್ಲೇನು ಮುಟ್ಟುನ ಎದುರುಡು ಲೈವ್ಡು ಅಸಲ ಸಾಂಗ್ ಏನು ಆಸೆ ಇರ್ನ ಓಂಡಲ ಪೆಂಡಿಂಗ್ ಆತನ ಅವು ಪೆಂಡಿಂಗ್ ಆದ ಒರಿ ಉಂಡು ಒಂಜಿ SPB ಲೆಜೆಂಡ್ರಿ ಸಿಂಗರ್ ಏನ ಮಸ್ತ್ ಫೇವ್ರೇಟ್ ಸಿಂಗರ್ ಆರ್ಲ ಬಟ್ ಆರು ಇಜ್ಜರ್ ಸೊ ಆರು ಡೆತ್ತ ಏನ ದಿನ ನಿಂಗೆ ಮಸ್ತ್ ಯಾನು ಬುಲ್ದೆ ದಯಪಂಡ ಆನ ಮಸ್ತ್ ಸಾಂಗ್ಸ್ ಏನು ಮಲ್ಲ ಲೆಜೆಂಡ್ರಿ ಸಿಂಗರ್ ಒಂಜಿ ಆರೆಗ್ಲ ಒಂಜಿ ಏನ ಕಂಪೋಸ್ ಒಂದು ಸಿಂಗ್ ಮಲ್ಪೋಡು ಬಂದ್ರೆ ಒಂಜಿ ಡ್ರೀಮ್ ಇತ್ತಂದ್ರೆ ಅವು ಐಜಿ ಬುಕ್ಕೊಂಜಿ ಹರಿಹರನ್ ಮಲ್ಲ ಫ್ಯಾನ್ ಏನು ಹರಿಹರನ್ ಶಂಕರ್ ಮಹಾದೇವನ್. ಸೊ ಆ್ಯಕ್ಚುಲಿ ಮುಕ್ಕಲ್ನ ಮೈನ್ಲಿ ವರ್ಕ್ ಮಾಡ್ಬೋದು ಪ್ರೈಮರ್ಲಿ ಮುಕ್ಕಲ್ನ ಫೀಲ್ ಆ್ಯಕ್ಚುಲಿ ಅವು ಮುಗುಲೊಂಜಿ ಸಿಂಗ್ ಮಲ್ಪೋಡು ಬಂದಿತ್ತಂದ್ರೆ ಗೊತ್ತಿಸ್ SBB ನೊಟ್ಟಿಗೆ ಯಾರನೊಟ್ಟಿಗೆ ಆಯ್ಜು ನಾನು ಆಯ್ಜಿ ಒಂಜಿ ಎಂಕುಲು ವಿಶ್ ಮಾಡ್ಪ ಮಾತ ಜನಕಲ್ನ ಲೆಕ್ಕಡ್ ಇರ್ನ ಇತ್ತೆ ಹರಿಹರನ ದಿಪ್ಪಡು ನಮ್ಮ ಮಹಾದೇವನ ದಿಪ್ಪಡು ಅಲ್ಪನೊಟ್ಟಿಗೆ ಅಂದರೆ ಕೆಲವು ಸಿಂಗರ್ಸ್ ಉಂಡು ಬಟ್ ಎಸ್ಪೆಷಲಿ ಶ್ರೇಯಾ ಘೋಷಾಲ್ ಒಂಜಿ ಕಂಪೋಸ್ ಮಾಡ್ಬೋಡ ಸೋನಿ ಕಂಪನಿ ಮುಖ ಶ್ರೇಯಾ ಘೋಷಾಲ್ ಕರೆಕ್ಟ್ ಒಬ್ಬಂಡ ಇತ್ತದ ಡ್ರೀಮಿ ಒಂಜಿ ಸಿಂಗಿಂಗ್ ಕಪಲ್ಸ್ ಹಾಕಲ್ ಮಾತ. ಸೊ ಆ ಟೈಪ್ ಒಂಜಿ ಡ್ರೀಮ್ಸ್ ಉಂಡು ಫುಲ್ಫಿಲ್ ಅವು ಒಂಜೊಂಜಿ ಬೋಂದು ಫುಲ್ಫಿಲ್ ಅವು. ಫಿಲ್ಮ್ ಲೈನ್ ಎಂಚ ನಡತೊಂದು ಸಮೀರ್ನ ಫಿಲ್ಮ್ ಪ್ರೆಸೆಂಟ್ ಒಂಜಿ ಮುದುಡಿದ ಎಲೆಗಳು ಒಂದೊಂಜಿ ಬ್ಯಾಂಗ್ಳೂರ್ ಟೀಮು ಎಡ್ಡೆ ಬಜೆಟ್ ಒಂಜಿ ಸಾಂಗಿಗೆ 30 lakhs ಬಿಡು ಮಾಡಿದ್ರು ಒಂಜಿ ಸಾಂಗ್ ವಿಜುವಲ್ಸ್ 30 lakhs. ಅವು ಪ್ಯಾರಿಸ್ ಕಜಕಿಸ್ತಾನ್ ಬೊಕ್ಕ ಕಾಶ್ಮೀರ ಮೂರು ಶೂಟ್ ಆತಂದು ಒಂಜಿ ರೆಕಾರ್ಡಿಂಗ್ ಆಡ್ ರೀಸೆಂಟ್ಲಿ ಅವು ರಿಚ್ ಮಲ್ದೆ ಸೂಪರ್ ವ್ಯಾನ್ಜಿ ಡಮ ತೂತೆ ಮಸ್ತೆ ಡಮ ಮಲ್ದೇರು ಕಂಪೋಸರ್ನ ಒಂಜಿ ಅರ್ಮಾನ್ ಮಲಿಕ ರೆಕಾರ್ಡಿಂಗ್ ಆಂಡ್ ಗ್ರೇಟ್ ಮಂಡೆ ಕಂಗ್ರಾಚುಲೇಷನ್ಸ್ ಥ್ಯಾಂಕ್ ಯು ಆರ್ ರೆಕಾರ್ಡಿಂಗ್ ಆಂಡ್ ಬೊಕ್ಕೊಂಜಿ ಸಾಂಗ್ ಕೂಡ ಸೋನು ನಿಗಮ್ ರೆಕಾರ್ಡಿಂಗ್ ಉಂಡು ಒಂದು 10-15 days ಕೂಡ ಬೊಮ್ಮೆ ಸಿನಿಮಾಗ ಅವೇ ಸೇಮ್ ಮೂವಿಗೆ ಬೊಕ್ಕೊಂಜಿ ಸಾಂಗ್ ಓಕೆ ಅವೇನ ಕಂಪೋಸ್ ಸೊ ಕೂಡ ಆರ್ನ ತಿಕ್ಕುಡು ಒಂಜಿ ಐಟೊಂಜಿ ಹೋಪ್ ಉಡ್ಲೇನ್ ಸೊ ಒಂಜಿ ಫುಲ್ಫಿಲ್ ಆವಡು ಸೊ ಒಂಜಿ ಖುಷಿ ಆವಡು. ಬೊಕ್ಕ ಆಲ್ಬಮ್ ಸಾಂಗ್ಸ್ ಮಸ್ತ್ ಉಂಡು 4-5 ಆಲ್ಬಮ್ ಸಾಂಗ್ ಮ್ಯೂಸಿಕ್ ಕಂಪೋಸ್ ಬೀದಂಡು ಆ್ಯಕ್ಚುಲಿ ಕಂಪೋಸ್ ಖುಷಿ ಆಗುಂಡು ಕಂಪೋಸ್ ಬಂದಾಗ ಸಿಂಗಿಂಗ್ ಜಾಸ್ತಿ ಖುಷಿ ಆಗುಂಡು ಕಂಪೋಸ್ ಬಂದಾಗ ದಯಪಂಡ ನಮ್ಮ ಕಂಪೋಸ್ ಬಂದಾಗ ನಮ್ಮನೆ ಪಾಸಿಟಿವ್ ನಮ್ಮನೆ ಒಂಜಿ ಕ್ರಿಯೇಟಿವ್ ಆದಾರ ಕೊರ್ರೆ ಹಾಕೊಂಡು ಹಾಂ. ಸೊ ಕೆಲವು ನಮಗೆ ಫ್ರೀಡಮ್ ಉಂಡು ನಿಕ್ಲಿ ಈರೆಗೆ ಇಷ್ಟು ಆ ಟೈಪ್ ಕಂಪೋಸ್ ಮಾಡ್ಬಿಡಿ ಅದಕ್ಕೆ ಸೆಟ್ ಆದ ನಮ್ಮ ಒಂಜಿ ಸ್ಟೋರಿ ಮಾಡುವ ಅಪ್ಪ ನಮಗೆ ಫ್ರೀಡಮ್ ಉಪ್ಪುಂಡು. ಸೊ ಮಾಡರ್ನ್ ಇದು ಮ್ಯಾಚ್ ಹಾಕೊಂಡು ಅವು ಮತ್ತು ಕಂಪೋಸ್ ಮಾಡ್ಕೊಂಡು ಹಾಕೊಂಡು ಅವನಿಗೆ ಖುಷಿ ಸಿಂಗಿಂಗ್ ಎಂಚರಿ ಇತ್ತವೆ ಜಾಸ್ತಿ ಆಲ್ಬಮ್ ಒಂಜಿ ಮೂವಿದ ವರ್ಕ್ ಅವನದು ನನ್ನ ಫೀಚರ್ ದೇವರ ತಿಕ್ಕು ಎಸಿತೆ ನಮ್ಮ ಬೇಲೆ ಏತೆ ನಮ್ಮ ಎಡ್ಡೆ ಮಂತಂದ ಅಂದಲ್ಲ ಸಮಾಜ ನಮಕ್ ಮಸ್ತ್ ಖುಷಿ ಕೊರ್ಪುಂಡು ಎಂಚ ಅಂದ್ ಬನ್ನ ಈರ್ನೈತ ಸಾಂಗ್ ಒಂಜಿ ಯೂಟ್ಯೂಬ್ ಪಾಡಿಯರು ಒಂದಂಡ ಮೂಲ್ತುರ್ದು ಈರು ಎನ್ನಂದಿನ ದೇಶ ಒಂಜಿ ನೂತನ ದೇಶ ಐವನ ದೇಶ ಒಲ್ಪಡ್ಲ ಪುಲ್ದು ಸಿನಿ ಈರ್ನ ಸಾಂಗ್ ಕೇನೋಲಿ ಬಟ್ ಒರಿ
ಸಾಧನೆ ಮನ್ಪುನಾಗ ಖುಷಿ ಉಂಡತೆ ಆಯ ಪುಟ್ಟದಿನ ಊರು ಆಯನ ಸುತ್ತಮುತ್ತಲ್ದಾಗಲು ಪ್ರೀತಿ ಕೊರ್ನ ಬಗ್ಗೆ ಜಾಸ್ತಿ ಇಪ್ಪುಂಡು. ಇರ್ನ ಸಮಾಜ ಇರತಂಜಿ ಮುಸ್ಲಿಂ ಬಾಂಧವ್ಯರ ಏನು ಹಿಡ್ದಿಲ್ಲ ಇರ್ನ ಸಮಾಜ ಬೊಕ್ಕ ಇರ್ನ ಊರು ಇರೆಗೆಂಚ ಸಪೋರ್ಟ್ ಕೊಡ್ಪೋ. ಏನೋ ಫಸ್ಟಿಗೆ ಪ್ರತಿಯೊಡೆ ಏನು ಬಂದ್ಪೆ ಮುಡಿಪು ಎನ್ನ ಊರು ಮುಡಿಪು ಓಕೆ ಮುಡಿಪು ಹೆಂಗೆ ಕೆಟ್ಟ ಸಪೋರ್ಟ್ ಆ ವಿಷಯ ಹೆಂಗೆ ಇತ್ತೆ ಹೆಂಗೆ ಏನು ಗೇನ್ ಲೆಕ್ಕ ಎಂಜ ಬಂಡ ಕೆಲವರು ಸಿಂಗರ್ಸ್ ಆದಪ್ಪು ಆರ್ಟಿಸ್ಟ್ ಆದಪ್ಪು ಕಲಾವಿದೆಗೆ ಸ್ವಂತ ಊರು ಸಪೋರ್ಟ್ ಇಪ್ಪಜಿಗೆ ಸುಮಾರು ಜನಕ್ಕೆ ಏನಕ್ಕಿಂದ ಸ್ವಂತ ಊರು ಸಪೋರ್ಟ್ ಇಚ್ಚಿ ಅವು ಬೇಜಾರಾಪುಂಡು ಸ್ವಂತ ಊರು ಸಪೋರ್ಟ್ ಇಚ್ಚಿ ಬಣ್ಣ ಎಂಚ ಬಂಡ ಸ್ವಂತ ಇಲ್ಲದ ಸಪೋರ್ಟ್ ಇಚ್ಚಿ ಅಂದ್ರೆ ಲೆಕ್ಕ ಫೀಲ್ ಆಪುಂಡು ಅವನ ಏಪಲ ಉಪ್ಪುನ ಪ್ಲೇಸ್ ಅತ್ತೆ ಸೊ ಒರಿಯ ತಿಕ್ಕನ್ನಡ ಕಂಗ್ರಾಟ್ಸ್ ಸಾಂಗ್ ಅಂಚ ಬಣ್ಣ ಊರ್ದಕ್ಕಲು ಸೊ ಏನ ಮುಡಿಪು ಸಪೋರ್ಟ್ಸ್ ಅವು ಹಿಂಗೆ ಆ ವಿಷಯ ಹಿಂಗೆ ಪ್ರೌಡ್ ಆಪುಂಡು ನಮ್ಮ ಮುಡಿಪು ಆ ವಿಷಯ ಓವರಾಲ್ ಪ್ರತಿಯೊರೆಲ್ಲ ಒಂಜಿ ಸಪೋರ್ಟ್ ಮಲ್ಪೇರೆ ಶೇರ್ ಮಲ್ಪೇರೆ ಸೊ ಖುಷಿ ಆಪುಂಡು ಐಕೊಂಜಿ ಕಾರಣಲ್ಲ ಉಂಡು ಇತ್ತೆ ಶಮೀರ್ ಓವೇ ಸ್ಟೇಜಿಗೆ ಪೋಯರ್ನಲ್ಲ ಓವೇ ಹೈಟ್ಸ್ಗೆ ರೀಚ್ ಆಯರ್ನಲ್ಲ ಅರ್ನ ಪುದರ್ದ ಬರಿಟ ಊರ್ದ ಪುದರ್ ಉಂಡು ಇನ್ನು ನಮಕ್ ಕೋಣಾಂಜೆ ಮುಡಿಪು ಒಂದು ಪನಿಬೇಟಿಗೆ ಎಂಕಲ ಸಡನ್ ನೆನಪಾಪಿನ ಪುದರ್ ಶಮೀರ್ನ ಒಂಜಿ ಊರ್ದ ಪುದರ್ನ ಇರ್ನ ಒಂಜಿ ಎತ್ತರ ಎತ್ತರ ಪೋಪಿನತ ಒಟ್ಟಿಗೆ ಒಂಜಿ ಉತ್ತುಂಗದ ಸ್ಥಾನಗಳ ಕೊನೊಲ್ಲೆ ಎಂದ ಒಂಜಿ ಶುಭಾಶಯ ಕೋರೊಂದು ಥ್ಯಾಂಕ್ಸ್ ಪನ್ಲೆ ಬೊಕ ಇರ್ನ ಸಮಾಜ ಒಕ್ಕ ನಮ್ಮವೇ ಎಂಕ್ ನಮ್ಮ ಈ ಸೈಡ್ ಏರ್ಲ ಎಂಕ್ ಒಪೋಸ್ ಬಂದಿಜ್ಜಿ ಮ್ಯಾಕ್ಸಿಮಮ್ ಸಪೋರ್ಟ್ ಎಲ್ಲೆಲ್ಲ ಇಪ್ಪು ಎಂಕ್ ಗೊತ್ತಿಬ್ಲಕ ದಾಲ ಅಂಚಿ ಇಜ್ಜಿ ಹೆವಿ ಆದ್ ಮೇಜರ್ ದಾಲ ಅಂಚಿ ವಿಷಯ ಇಜ್ಜಿ ಬಟ್ ಮ್ಯಾಕ್ಸಿಮಮ್ ಸಪೋರ್ಟ್ಸೇ ನಾವು ಊರ್ದಕ್ಲು ಫ್ರೆಂಡ್ಸ್ ಸರ್ಕಲ್ ಫ್ಯಾಮಿಲೀಸ್ ಸಪೋರ್ಟ್ಸೇ ಉಪ್ಪುನಿ ಸೊ ಆ ವಿಷಯ ಒಂಜಿ ಖುಷಿ ಎಂಕ್ ದಯಪಂಡ ನಮ್ಮ ಉಲಾಯ್ದ ಸಪೋರ್ಟ್ಸ್ ಕಮ್ಮಿ ಉಪ್ಪುಂಡು ಕ್ಯಾಶುವಲಿ ಅವು ಕೆಲವು ನಂಜಿಡ ದಾರ ಹೆಂಗೆ ಗೊತ್ತಿಜ್ಜಿ ಬಟ್ ನಮ್ಮ ವಿಷಯ ಹೆಂಗೆ ಎನ್ನ ವಿಷಯ ಪರ್ಸ್ನಲಿ ಓಕೆ ಆ ವಿಷಯ ದಾರ ಸಮಸ್ಯೆ ಇಜ್ಜಿ ಸಮಸ್ಯೆ ಕೆಲವು ಕಮ್ಯುನಲ್ ರೀಸನ್ ಅದು ಬರ್ಪುಂಡು ಕೆಲವು ಪರ್ಸ್ನಲಿ ಕೆಲವು ಹೆಂಗೆ ಲೈಫ್ ಕೆಲವು ಸ್ಟೋರಿ ಉಂಡು ಪಣೇನಕ್ಕೆ ಇಷ್ಟ ಇಜ್ಜಾತೆ ತೊಂದರೆ ನಮ್ಮ ಜಾಸ್ತಿ ಒಕ್ಕೆರೆ ಹೋಗುಜ ಇರೇಕ ಮನಸ್ಪೂರ್ವಕವಾದ ದಾದ ಪನೇರುಂಡು ಅವೇ ನೀರು ಕೆಲವೊಂಚು ಲಾಸ್ಟ್ ಟೈಮ್ ಏನೊಂದು ಬೇಜಾರು ವಿಷಯ ದಾರ ಪಾಣ ಇರ ಪನೋಳಿಂದ ಅಂಡ ಕೆಲವು ಇನ್ಸಿಡೆಂಟ್ ಉಂಟು ರೀಸೆಂಟ್ ಅದು ಕಲೆ ಜಾತಿಜ್ ಕಲೆ ಎನ್ನ ಸಂಗೀತ ಎನ್ನ ದೃಷ್ಟಿ ಎಂಚ ಬಂಡ ಒರಿಯೇ ಒಂಜಿ ಧರ್ಮದಯೆ ಕಮ್ಯುನಲಾದೈತೆ ಓ ವಿಷಯ ಪಾತಂಡ ಯಾನೆನ್ನುನಿ ಆಯನ ಧರ್ಮ ಓಂದಿ ಅಂತ ಉಪಜಿ ಅಯ್ಯಗೆ ಒಂದು ಸಪ್ರೇಟ್ ಧರ್ಮ ಉಂಡು ಮುಂದೆ ಯಾನೆನ್ನುನಿ ಒರೇ ಇತ್ತ ಬೊಕ್ಕ ವಿಷಯ ಬಂಡವೆ ಮುಸ್ಲಿಂ ಧರ್ಮ ಮಂತಂಡ ನಮ್ಮ ಧರ್ಮ ಅಂಚ ಅಲ್ಪ ಕೊರ್ಪುಜಿ ಹಿಂದೂ ಧರ್ಮ ಇಜ್ಜಿ ಕ್ರಿಶ್ಚಿಯನ್ ಧರ್ಮ ಇಜ್ಜಿ ಎವ್ರಿ ಧರ್ಮ ಇಸ್ ಓಕೆ ಇವಾ ಧರ್ಮಡ್ಲ ಬೋರ್ಚ್ ಚಂದನೆ ಪನ್ಪುಜಿ ಹೆಂಗೆ ಗೊತ್ತಿಬ್ಬರೇಕ ಸೊ ಎರವರಿ ಎಂಚ ತಪ್ಪು ಮಲ್ದಿಂದ ఆయన ధర్మం దూరం తప్పు ఆ వ్యక్తిని తోడు ಇದು ಸೂರಜ್ ತಪ್ಪು ಮಲ್ತಂಡ ಸೂರಜ್ ಏನು ಶಿಕ್ಷಕರೋಡು ಸೂರಜ್ ಏನು ಕೇನೋಡು ದಾಯ ಅಂಚ ಮಲ್ದಾನ್ ಏನು ಪಪ್ಪನ ಧರ್ಮ ತಪ್ಪದ ಸೇಮ್ ಅವೇ ಟೈಪ್ ಏನು ಧರ್ಮ ಹೆಂಗೆ ದಾಯಕ್ಕೆ ಧರ್ಮ ಅಂಚ ಕಲ್ಪಾದಿಜಿ ಎನ್ನ ಧರ್ಮ ಹೆಂಗೆ ಕಲ್ಪಾದಿಜಿ ಏನ ಇಲ್ಲಲ್ಲ ಅಂಚ ಕಲ್ಪಾದಿಜಿ ಸೊ ಯಾನ್ ದಾನ್ ತಪ್ಪು ಮಲ್ತಿದ್ದ ಏನನ್ನ ಕ್ರಿಟಿಸೈಸ್ ಮಾಡ್ಕೊಡು ಶಮೀರ್ ದಾಯ ಅಂಚ ಮಲ್ದ ಅಂತ ಎಕ್ಸಾಂಪಲ್ ಉದಾಹರಣೆ ಮಾಡ್ಕೊನಿ ಯಾ ಮಲ್ತೆ ಏನು ಮಲ್ತೆ ಒಂದತ್ತು ಸೊ ಏನಾದ್ರು ഒരു ತಪ್ಪು ಮಂದಿಲ್ಲ ಆಯ ಧರ್ಮ ದೂರ ತಪ್ಪು ಸ್ಪೆಷಲಿ ಆ ವ್ಯಕ್ತಿರ್ ಮಾತ್ರ ಕ್ರಿಟಿಸೈಸ್ ಮಾಡ್ಕೊಡು ವಿದ್ ಆಯಗೆ ಒಂಜಿ ಬೇತನೇ ಧರ್ಮ ಉಂಡು ಬಂದೆ ನೋಡು ದಯಪಂಡ ಆಯನ ಧರ್ಮನೇ ಬೇತೆ ಆಯನ ಅಂಚಿನ ಧರ್ಮ ಬಂದೆ ನೋಡು ಸೊ ಇದು ಮುಸ್ಲಿಂ ಧರ್ಮದ ತಪ್ಪು ಮಂದಣ ಆ ವ್ಯಕ್ತಿನ ಧರ್ಮ ವಿಷಯ ಪೊಡ್ಚಿ ಹಿಂದೂ ಧರ್ಮದ ತಪ್ಪು ಮಂದಣ ಆ ಧರ್ಮ ಪೊಡ್ಚಿ ಆ ವ್ಯಕ್ತಿನ ಮಾತ್ರ ಸೇಮ್ ಎಕ್ಸಾಂಪಲ್ ಏನು ದಯಪಂಡ ರೀಸನ್ ದಯಪಂಡ ಲಾಸ್ಟ್ ಟೈಮ್ ಯಾನೊಂಜಿ ಸಾಂಗ್ ರೆಕಾರ್ಡಿಂಗ್ ಆಡಿನ ಸ್ಟುಡಿಯೋಡು ಯಾನು ಫಸ್ಟ್ ಟೈಮ್ ಬಂದ ಯಾನು ಎಕಡೆ ಬಂತೆ ಒಂಜಿ ಹಿಂದೂ ಡಿವೋಷನಲ್ ಸಾಂಗ್ಸ್ ಎನ್ನ ಮುಸ್ಲಿಂ ಪುದರುಂಡು ಮಿಕ್ಸಿಂಗ್ ಅಂಡ್ ಮಾಸ್ಟರಿಂಗ್ ಶಮೀರ್ ಮುಡಿಪು ಯಾನ್ ಪಂಡೆ ಖುಷಿ ಆವೊಂದುಂಡು ದಯಪಂಡ ಒಂಜಿ ಹಿಂದೂ ಧರ್ಮದ ಒಂಜಿ ಭಕ್ತಿ ಗೀತೆ ಆಸ್ ಅ ಮುಸ್ಲಿಂ ಪರ್ಸನ್ ಎನ್ನ ಪುದರುಂಡು ಕಾಂಟ್ರಿಬ್ಯೂಷನ್ ಎನ್ನ ಒಂಜಿ ಒಟ್ಟಿಗೆ ಅದು ದಾದಂಡು ಕೊಲಾಬ್ರೇಷನ್ ಅಂಡ್ ಕೊಲಾಬ್ರೇಷನ್ ಮೀನ್ಸ್ ಒಂಜಿ ಸೆಕ್ಯುಲರಿಸಮ್ ಅದಂದೆ ಸೊ ಖುಷಿ ಅಂಡ್ ಐಟ್ ಮಾತು ಓಕೆ ಎಕ್ಸೆಪ್ಟ್ ಮಾಡ್ತೇವೆ ಐಟ್ ಒಂಜಿ ಅವರೇ ಇಂಚ ಪಂಡ ಮಂಕುಡೆ ಪ್ಲೇಸ್ ಸಾಂಗ್ ಮಂಕುಡೆ ಹೋಗ್ತಾನೆ ಮಂಕುಡ ಕುಡ್ತ ಬಗ್ಗೆ ಮಂಕುಡ ಸಾಂಗ್ ಏನು ಮಿಕ್ಸ್ ಮಲ್ದಿತ್ತೆ ಮಿಕ್ಸ್ ಮಲ್ದದು ಕೊಡ್ತೆ ಮಾತಾಂಡ ಮಲ್ಲ ಇಶ್ಯೂ ಅನಲ್ಪ ಶಮೀರ್ ಮುಡಿಪುದ ತೆಪ್ಪೋಡು ಮಿಕ್ಸಿ ಮಾಸ್ಟರ್ ಶಮೀರ್ ಮುಡಿಪುದರ್ ವಾಟರ್ ಬಲ್ಲಿ ಪೋಸ್ಟರ್ ಚೇಂಜ್ ಮಾಡ್ಕೊಡು ಅದ್ರ ಚೇಂಜ್ ಮಲ್ದೇರು ಎಂಕಡೆ ದಾಲ ಪೋಯರಿಚ್ ಎಂಕ್ ಬೇಜಾರ್ದ ಎಂಕ ಕ್ರೆಡಿಟ್ಸ್ ವಿಚಾರ ಎಂಕ್ ಕ್ರೆಡಿಟ್ ರೀಸನ್ ಅತ್ತೆ ಅಂಚೆ ಒಂಜಿ ಸಾಂಗ್ ಎಂಕ ಒಂಜಿ ವರ್ಕ್ ಮಲ್ದ ಖುಷಿ ಎಂಕ ಇತ್ತಂಡ್ರು ಆ ಖುಷಿ ಮಾತ್ರ ಬೋಂಡು ಸೊ ಇಟ್ಟು ದಾದಂಡ ಮಾನವೀಯತೆ ಬೋಂಡು ಒಂದು ಸೆಕ್ಯುಲರ್ ಬೋಂಡು ಅದ್ರ ಥಾಟ್ಸ್ ಅಂಚಿನ ಕೆಲವು ಉಂಡು ಕೆಲವು ಏನ ಫ್ರೆಂಡ್ಸ್ ನಗಲು ಇದಾಗಿ ಈಗ ಬೇರೆ ಸ್ಟುಡಿಯೋ ಇಜ್ಜೆ ಇದು ಇದೇ ಬ್ಯಾರಿನ ಸ್ಟುಡಿಯೋ ಹೋಪ ಇದೇ ಬ್ಯಾರಿನ ಸ್ಟುಡಿಯೋ ಹೋಪ ಈ ಬ್ಯಾರಿ ಮುಸ್ಲಿಂ ದಾಯಗಲ್ಪ ಕಲೆ ದಾಯಗೆ ಯಾ ಎನ್ನ ಮೈಂಡ್ ಅಂಚೆ ತಿಂಕೆ ಇಜ್ಜಿ
ನರಮಾಣಿ ಬಂಡಿ ಬೊಕ್ಕ ಧರ್ಮ ಬೊಕ್ಕ ಬುಡ್ಲೆ ಫಸ್ಟ್ ಪರ್ಸನ್ ಆಸ್ ಅ ಪರ್ಸನ್ ತೋಳು ಸತ್ಯ ಓಕೆ ಮಾತು ಒಂಜೆ. ಸೊ ಆ ಟೈಮ್ಗೆ ಅವು ಹೆಂಗೆ ಅವು ಮಾತು ಕೆಲವು ಈ ವಿಷಯ ಹೆಂಗೆ ಮಸ್ತ್ ಮುಳ್ದು ಬೇಜಾರುಂಡು ಇತ್ತೆ ಅವು ಆದು ಒಂಜಿ ಅಭ್ಯಾಸ ಅದು ಬೋತದೆ ಹೆಂಗೆ ಮಲ್ಲ ಇತ್ತೆ ವಿಷಯ ಆಗ ದಯ ಬಂಡ ಓಕೆ ಒಂದೇ ರೀತಿ ಅವೇ ಎನ್ನದನ್ನು ಮನಸ್ಸು ಉಂಟು ನಂಡ ತೂಲೆ ಹೆಂಗೆ ಸಪೋರ್ಟ್ ಜಾಸ್ತಿ ಮಾಡ್ಕೊಂಡಿತ್ತು ಹಿಂದೂ ಸಮುದಾಯಕ್ಕೆ ಮಸ್ತ್ ಅನ್ನ ಸಪೋರ್ಟ್ ಅಂತಾರೆ. ಸೊ ಐಟು ಒರೇ ತಪ್ಪು ಅಂತ ನಾಂಡ ಹೆಂಗೆ ಸಪೋರ್ಟ್ ಮಂದಿಜ್ ಬಂದ ನಾಂಡ ఆయన ಧರ್ಮನ ವ್ಯಾತ್ಯಂತ ತೂಪ್ಯಾನು. ಸೊ ಬಾಕಿ ಮಾತು ಸಪೋರ್ಟ್ ಅದ ಈ ಈ ರಂಜು ಆದುಪ್ಪು ರಾಜು ಆದುಪ್ಪು ಈ ಗೀತೇಶ್ ನಮ್ಮ ಗಗನ್ ಆದುಪ್ಪು ಸೂರಜ್ ಈರಾದುಪ್ಪು ಈಗಲೂ ಅದನ್ನು ಸಪೋರ್ಟ್ ಅದ ಈಗಲೂ ಅದು ಇತ್ತನಾಗ. ಸೊ ಒಂದೊಂದು ಎಲ್ಲಿ ಒಂಜಾತಿನಿ ಒಂಜೇ ವಿಷಯ ಸಂಗೀತ ಸಂಗೀತ ರೀಸನ್ ಒಟ್ಟಿಗಾತ. ಸೊ ಈ ಒಂದು ಇದನ್ನು ಎಲ್ಲಿ ಬಣ್ಣಗ ಏನ್ ದಾಯಕ ಗೆನ್ಪೋಡು ಏನ್ ಅವೇ ಅನ್ನೋದು ಗುಳ್ಳು ತಪ್ಪುಂಡು ಏನ್ ಮೂಲೆ ಬಾಕಿ ಆಪೆ ಐದು ಜಾಸ್ತಿ ಏತೋ ಪಟ್ ಸಪೋರ್ಟ್ ಸಿಂಕುಳ್ಳಾರು ಮೂರು ಖಂಡಿತ ಖಂಡಿತ 1% ಸೊ ಹೇಟರ್ಸ್ ಇತ್ತನಲ್ಲ ಐದು ಜಾಸ್ತಿ ಸಪೋರ್ಟ್ಸ್ ನಮ್ಮ ಅವೇ ತುದ್ದುಂಬೋಡು. ಸೊ ಈರಿಗೆ ಯಾನು ಬೋರ್ಡು ಬಂದು ಇರಿ ಇಂಟ್ರಿ ಬರ್ತಾರೆ ಒಂಜಿ ಪ್ರೀತಿ ಆಲ್ರೆಡಿ ನನ್ನ ಮನ ಸಪೋರ್ಟ್ ರೀ. ಸೊ ಅವು ಒಂಜಿ ಪಾರ್ಟ್ಲ ಒಂದೊಂಜಿ ಪಾರ್ಟ್ ಆಯ್ತಾ ಎಕ್ಸಾಂಪಲ್ ಬಂದ ಗೊತ್ತಾನೆ. ಸೊ ಅಂಚನೆ ಕೆಲವು ಇನ್ಸಿಡೆಂಟ್ ಉಂಟು ಕೆಲವು ಫಿಲ್ಮ್ ಏನ್ ಸಿಂಗ್ ಬಲ್ದೆ ಗಮ್ಜಾಲ್ ಮೂವಿ ಸಿಂಗ್ ಬಲ್ದೆ ಲಾಸ್ಟ್ ಬೆಂಚ್ ಫಿಲ್ಮು ರಿಪ್ಲೇಸ್ಮೆಂಟ್ ಬಲ್ದೇರು ಗಮ್ಜಾಲ್ ಮೂವಿ ಗಮ್ಜಾಲ್ ಫಿಲ್ಮ್ ಒಂದು ಸಾಂಗ್ ಯಾನು ರೂಪೇಶನ ಫೋನ್ ಅಂದ್ಕೊಂಡಿರು ಶಮೀರ್ ಎಂಕೀರ್ನ ವರ್ಷನ್ ಮಸ್ತ್ ಇಷ್ಟ ಆದಿತ್ತಂಡು. ಬಟ್ ಈ ನಮ್ಮ ಟೀಮ್ದ ಕಂಪೋಸ್ ಹಾಕಲು ದಾದ ಗೊತ್ತಿಜಿ ಚೇಂಜ್ ಮಲ್ದಿರೋದು ದಾಯಲಿ ಚೇಂಜ್ ಮಾಡಿದ್ರೆ ಇತ್ತು ಗೊತ್ತಿ ಒಂಜಿ ಪಾತ್ರ ಪಂತಿಸಿ ರೂಪೇಶನ ಬಂತೇರು ಕಂಪೋಸರ್ ಒಂಜಿ ಕೇಳತ್ತ ಏನೋ ಸಿಂಗಲ್ ಪೈನೆ ರೂಪೇಶನ ಹತ್ತು ಪಂತನೇ ರೂಪೇಶನ ಬೇಜಾರುಂಡು ರೂಪೇಶನ ಬಂತೇರು ಪಾಪ ರೂಪೇಶನ ಪೋಂದು ಸಾರಿ ಗೆಂಡ್ರಿ ಅವಾರ ಮಲದ ರೂಪೇಶನ ಆರು ಪನ್ನೊಂದು ಜನ ಸಾರಿ ಸಿಂಗ್ ಮಲ್ಪೈನಾರೆ ಬಟ್ ರೆಕಾರ್ಡಿಂಗ್ ಆನಾಗ ಕಂಪೋಸರ್ ಉಪ್ಪೇರು ಕಂಪೋಸರ್ ಒಂಜಿ ಓಕೆ ಅವು ದಾದ ರೀಸನ್ ಏನು ರಿಪ್ಲೇಸ್ಮೆಂಟ್ ಮಲ್ದಿನಿ ರೆಕಾರ್ಡಿಂಗ್ ಆಗ ಸೂಪರ್ ಎಡ್ಡ ಒಯ್ದನೊಂದು ಪಂದು ಎಡ್ಡ ಅದನ್ನು ಪಂಡಿ ಬಕ್ಕ ನಮ್ಮ ಇದ್ದ ವೇಟಿಂಗ್ ಉಪ್ಪ. ಸೊ ಒಂಜಿ ಎಕ್ಸಾಂಪಲ್ ಒಂಜಿ ಸಾಂಗ್ ಅದು ಉಪ್ಪು ಆಡದುಪ್ಪು ಸಿಂಗ್ ಮಂದಿ ಏನಬೋದು ಏನೋ ವರ್ಕ್ ಮುಗಿನ ಒಂದು ಪುಕ್ಕರೆ ಕೊಳ್ಳಬಳ್ಳಿ ಏನಾಯ್ತು ಪಾರ್ಟ್ ಏನ್ ಕಾತುಕೊಳ್ದುಪ್ಪೆ ಏನೋ ಸಾಂಗ್ ಬರ್ಪುಂಡು ಓಕೆ ಅಂಚೆ ಸಾಂಗ್ ಬರು ಒಂಜಿ ಪಾರ್ಟ್ಲ ಅಂದು. ಸೊ ಅವನಿ ರಿಪ್ಲೇಸ್ಮೆಂಟ್ ಕೊಂಚ ಲಾಸ್ಟ್ ಬೆಂಚ್ ಅಂಚನೆ ರೆಕಾರ್ಡಿಂಗ್ ಪಕ್ಕ ಯಾನೆ ಬಂದಾಂಡು ಫುಲ್ ಆಂಡ್ ಅವು ಆದು ಲಾಸ್ಟ್ ತೂನಾಗ ಸಿಂಗರ್ ಬ್ಯಾತಂಡು ನಿರೀಕ್ಷೆ ಎನ್ನ ವರ್ಷ ಬರ್ಪಡ ಕಂಪೋಸ್ ಎಡ್ಡಿ ಇಷ್ಟ ಆದಿತ್ತಂಡು ತೂನಾಗ ಎನ್ನ ಸಾಂಗ್ ಇಜ್ಜಿ ಅವು ಕೆಲಸ ಮಸ್ತ್ ಇದು ಹರ್ಟ್ ಆಪನ ವಿಷಯ ನಾವು ಒಂದು ಮಾತ ಆನಾಗ ನಮಗೆ ದಾದಾನ ಮಲ್ಪುಡು ಬಂದು ಹಾಪುಂಡು ಚಲ ಬರ್ಪುಂಡು ಇಂಚೆ ಮಲ್ದಿರು ವಿದೌಟ್ ರೀಸನ್ ದಾದಂಜಿ ಪನೋಡು ಓಕೆ ಏರ್ ಅಕ್ಲಿ ಇಷ್ಟ ಪಾತ್ರ ಪನೋಡದ ಖಂಡಿತ ಪನೋಡು ಚೇಂಜ್ ಮಲ್ದ ವಾಪುಜಿ ವಿಷಯಚ್ಚಿ ನಾವು ಏಟಿಗಡೆ ಉಪ್ಪ ಕೆಲವು ಇಂಚಿನ ಉಂಡು ಬಟ್ ಈಗ ನಾಪೊಂದಿಜ್ಜಿ ಸೂರ್ಯನೆ ಅಂಚಿನ ಕೆಲವು ಮಲ್ದಿರು ಬಟ್ ಅವು ಬೇಜಾರು ದಾದ ಬಂಡ ಈ ರಡ್ಡು ಇನ್ಸಿಡೆಂಟ್ ಆತಿನ ತೂಳು ಇಂಡಸ್ಟ್ರಿ ಕನ್ನಡ ಯಾನ ಸತ್ಯ ಒಂಜಿ 10 ಫಿಲ್ಮ್ ಕ್ಯಾನ್ ಸಿಮ್ಮಲ್ದೆ ಓಕೆ ಬಟ್ ಸ್ಟಿಲ್ ಇಂಚಿನ ಇಶ್ಯೂ ಬೈಚಿ ದಯಕ್ಕೆ ತುಳುನಾಡು ಮಾತಿನ ಚಾಪಲ್ ಮೂಲ್ದಾಯ ಬೇಜ ಊರ್ದೇ ಅತ್ತೆ ಸಪೋರ್ಟ್ ಮಾಡ ಉಡಿಪುದಾಯನೆ ಅಂದು ಊರ್ದೇ ಹೆಂಗೆ ಸಪೋರ್ಟ್ ದಾಯ ಮೂಲು ತುಳು ಹೆಂಕವು ಯಾನು ಮಲ ಹೋಪುದಾಲ ದೀಪುಜಿ ಅವಡ್ ನಮ್ಮ ಮಲ್ಲಿನ ತುಳು ಕನ್ನಡ ತುಳು ನಮ್ಮ ಕಲವನಾಡು ಗುರ್ತ ನಾನು ಕಲವ ರೀಚ್ ಆಡತ್ತೆ ಬಟ್ ಅವು ಒಂಜಿ ಬೇಜಾರು ಹೆಂಗಿತ್ತಾನೆ ಮೂಲ್ದಾಯ ಚಾಪುನೆ ಎಕ್ ಮಾತ ಹೆಂಕ್ ನಮ್ಮ ಗಗನ್ ಮಸ್ತ್ ಹೆಂಕ್ ಅಡ್ವೈಸ್ ಮಾಡ್ತಾರೆ ಶಮೀರವು ಮಾತ ಎಂಟ್ರಲ್ಲಿ ತಿಂಕ್ಷಣ ಪಡಿಸಿ ಮಸ್ತ್ ಹೆಂಗೆ ಅಡ್ವೈಸ್ ಮಾಡ್ತಾರೆ ಯಾರು ಐದು ಮಲ ವಿಷಯ ಆಪಜಿ ಕನ್ನಡ ತುಳುವಾಡದವ್ರು ಹೋಗೋ ತಿಕ್ಕ ಬೇಲೆ ಈರ್ನ ವರ್ಕ್ ತೋರಿಸ್ಪ ಇರಿಗೆ ಒಂಜಿ ವೇದಿಕೆ ತಿಕ್ಕಂಡ ಓಕೆ ಕನ್ನಡ ಎಡ್ ಇಂಡಸ್ಟ್ರಿ ಐಟ ದುಂಬು ಬೋಲೆ ಇರು ಓವು ನೋಡ್ಚಿ ಓಕೆ ಹೆಂಗೆ ತುಳು ಬೋಡು ಕನ್ನಡ ಬೋಡು ತುಳು ದಯ ನಮ್ಮ ಒಂಜಿ ತುಳುನಾಡು ಬಂದ ತುಳು ಬೋಡು ತುಳು ಭಾಷೆ ಮಿತ್ತೆ ಹೆಂಗೆ ಮಸ್ತ್ ಅಭಿಮಾನ ಉಂಡು ಯಾರು ಮಸ್ತ್ ಸಾಂಗ್ ಸಿಂಗಲ್ ದಿನ ತುಳುಟು ಅದೇ ನಾವೇನೇ ಒಂಜಿ ಇರಗಿತ್ತ ಕ್ವಶನ್ಗೆ ಏನಾರಿತ್ತೆ ಇರ್ನ ಮಾತೃಭಾಷೆ ಬೇರೆ ಯಾವ್ದಿತ್ತಂಡಲ್ಲ ಈತು ಶೋಪು ತುಳು ಎಂಚ ಪಾತಿರೋರು ತುಳು ಆಕ್ಚುಲಿ ಮೇ ಬಿ ಪಾತನೆಡ್ದಲ್ಲ ಕೆಲ ಮಿಸ್ಟೇಕ್ಸ್ ಇಪ್ಪು ಮೈನರ್ ಇಪ್ಪು ಇಜ್ಜಿ ಬಂದ್ಬಿಜ ಐದು ಜಾಸ್ತಿ ಸಿಂಗಿಂಗ್ ಚಾನ್ಸ್ ಇಜ್ಜಿ ದಯ ಬಂಡ ಯಾರು ಸಿಂಗ್ ಮಲ್ಪುಡುಂದಾಂಡ ಈವನ್ ಸೋನನಿಗೆ ಮುಂಚೆ ಪಾತ್ರ ಬಂತೀರಿ ಆರು ಕನ್ನಡ ಇರೆಂಚ ಸಿಂಗ್ ಮಲ್ಪರ್ದಕ್ಕೆ ಏನಾಗ ಆರಂಚ ಯಾನು ಕನ್ನಡ ಸಿಂಗ್ ಮಾಡುದು ಆರಂಜ್ ಬೆಸ್ಟ್ ಫ್ರೆಂಡ್ ಉಳ್ಳೇರು ಸೌಮ್ಯರಾವ್ ಬಂದು ಆರು ಕೇಳಲಿಕ್ಕೆ ಇಂಚ ಡೌಟು ಇರುತ್ತೆ ಬರ್ತಾರೆ ಎಕ್ಸಾಂಪಲ್ ಈರ್ನ ಸಾಂಗ್ ಕಂಪೋಸ್ ಉಂಡು ಈ ಸೋನಿಗಮ್ ಕೈತ ಬರ್ತಾರೆ ಕೆಲಸದ ಕನ್ನಡಿಗ ಆಂಡಲ್ಲ ಸರಿ ಉಚ್ಚಾರ ಮಾಡ್ಬಿಚಾರು ಸ್ವಂತ ಲ್ಯಾಂಗ್ವೇಜ್ ಕೆಲವರು ಸ್ವಂತ ಸರಿಯಾದ ಉಚ್ಚಾರ ಮಾಡ್ಬಿಚಾರು ಸ್ವಂತ ಲ್ಯಾಂಗ್ವೇಜ್ ಸರಿಯಾದ ಉಚ್ಚಾರ ಮಾಡ್ಬಿಚಾರು ಆ ಸಮಸ್ಯೆ ಅವನ ಗುరించి ಅವಳ ಆಪ್ನ ಓಡ್ಚಿ ಬಂದಾರ ಆರು ಗೋರ್ ಕೇಳಿದ್ರು ಸೇಮ್ ಅಂಚೆನೆ ಹೆಂಗ್ ಕೊಂಚ ತುಳು ಸಾಂಗ್ ಕೊರ್ನಗಲ್ಲ ಕೊರ್ನ ಆರು ಸರಿ ತುಳುತ್ತಾರ ಆಂಡಲ್ಲ ಆನ ಉಚ್ಚಾರ ಓನ್ ಆನ ಮದರ್ ಟಂಗ್ ಆರು ಸರಿ ಯೂಸ್ ಪಂಡ ಕರೆಕ್ಟ್ ಪ್ರೊನೌನ್ಸ್ ಮಲ್ಪೇರ ಹೆಂಗೆ ಗೊತ್ತಿಜಿ ಐಕೋಸ್ಕರ ನಡು ಮುಂಜಾನೆ ಕೇಂದ್ರ ಒಂದು ಇಂಚನೆ ಇಂದು
ಇಂಚೆ ಈ ಪ್ರೊನೌನ್ಸ್ ಮಾಡ್ಪುನ ಇಂಚನ ಅದು ಇಂಚನ ಕ್ಲಿಯರ್ ಕೇಂದು ಸ್ಲ್ಯಾಂಗ್ ಇತ್ತು ಒಂದು ಪ್ರೊನೌನ್ಸ್ ಬೇತೆ ಬೊಕೊಂಜಿ ಡಿಕ್ಷನ್ ಬೇತೆ ನಮ್ಮ ಒಂಜಿ ತುಳುತಾರೆ ಬಂಡ್ಲೆಕಡೆ ಫೀಲ್ ಆವಡದಾನೆ ಬೇತೆ ನಾಪುಡು ಉಚ್ಚಾರ ಬೇತೆ ಡಿಕ್ಷನ್ ಬೇತೆ ಪುಡು ಸೊ ಸೇಮ್ ಅಂಚನೆ ಯಾನು ಕೆಲವು ಮೀನಿಂಗ್ ಏನುವೆ ಅರ್ಥ ಏನುವೆ ಒಂದು ಇಂಚ ಉಚ್ಚಾರ ಮಾಡ್ಪುನ ಕೇಳುವೆ ಸೊ ಲ್ಯಾಂಗ್ವೇಜ್ ಗೊತ್ತುಂಡು ಸ್ಟಿಲ್ ಆನ್ಲಗೆ ಏನುವೆ ಐದು ಬೊಕ್ಕೆ ನಾನು ಸಿಂಗ್ ಮಾಡ್ಪುನೆ ಹೆಂಗೆ ಬತ್ತಿ ನಂಜಿ ಬೆಸ್ಟ್ ಕಾಂಪ್ಲಿಮೆಂಟ್ ಪಂಡ ತುಳು ಸಾಂಗ್ ಪಂಡಾಗ ಯಾನೊಂಜಿ ಮುಸ್ಲಿಂ ಬರ್ಸ್ತಾನೆ ಗೊತ್ತಾಗ್ಬಿಚ್ಚಿನಿ ಅವು ಒಂಜಿ ಎಡ್ಡೆ ಕಾಂಪ್ಲಿಮೆಂಟ್ ಖುಷಿ ಆಪುಂಡು ಸೊ ಅಂಚನೆ ಯಾನು ಅವೇನು ಮೇಂಟೈನ್ ಮಂತಂದು ಒಯ್ದೆ ಆಂಡ ಕಂಪೇರ್ ಬಾಕಿ ಲ್ಯಾಂಗ್ವೇಜ್ ಕಂಪೇರ್ ಮಂತಂಡ ಆ್ಯಂಡ ತುಳು ಸಾಂಗ್ಸ್ ಜಾಸ್ತಿ ಉಪ್ಪುನೆ ಇತ್ತು ಜಾಸ್ತಿ ಕನ್ನಡ ಪಣೊಂದುಲ್ಲೆ ಇಜಂಚಂ ಫುಲ್ ತುಳುವೇ ಮಂತಂದಿತ್ತೆ ರಿಯಲ್ ಪಂಡ ತುಳು ಸಾಂಗ್ ಪಂಡ ಮೇಲೆ ಖುಷಿಯೇ ಬೇತೆ ಪ್ರಾಮಿಸ್ ಅವು ಒಂಜಿ ಬೇತೆ ವೈಪ್ ಇತ್ತೆ ಯಾನ ಐತೆ ಇಂಗ್ನ ಈ ಸಂದರ್ಶನ ಬಹುಶಃ ತೂಪಿನ ಕುಲ್ಲ ಇನಿ ಮುಟ್ಟಲ್ಲ ಏರನಲ್ಲ ಶಮೀರ್ ಮುಡಿಪು ನನ್ನಲ್ಲ ಏರ್ಲ ಗೊತ್ತಿಜ್ಜಿಂದ ಏನದು ಇದ್ದಾರ ಬನ ದಯಮಂತದ ಯೂಟ್ಯೂಬ್ಗೆ ಹೋದು ಶಮೀರ್ ಮುಡಿಪು ಸಾಂಗ್ಸ್ ಸರ್ಚ್ ಮನ್ಪುಲೆ ಯಾರನ್ನ ದುಂಬುದ ಹಿಟ್ಸ್ ಸಾಂಗ್ಸ್ ಇಲ್ಲ ಕೇಳಲೆ ಆಯ್ತೊಂಜಿ ಫೀಲೇ ಬೇತೆ ಮಾರಿ ಇದು ನಾನು ಈ ಸಾಂಗ್ ಕೇಳಿನಾಗ ನಮಗೆ ಅದು ಹೆಂಗೆ ಏನು ಸತ್ಯ ಪನ್ಪುಲ್ ಮಾತಾಡ ಏನು ಕಂಪ್ಯಾರಿಸನ್ ಆಗ್ತದೆ ಎಂಕಲೆ ಏನದಂದ್ರೆ ಏನು ಸೋಮ್ ನಿಗಮ್ನ ಅದನ್ನ ಸಿಂಗಿಂಗ್ದ ಭಯಂಕರ ಏನು ಫ್ಯಾನ್ ಅಂಚೆನಾದ್ರೆ ಎಂಕ ಅವೇ ಫೀಲ್ ಕೊರ್ಪುಂಡು ಇದು ನಂಗೆ ಆ ರೇಂಜ್ಡೆ ಉಂಡು ಬಹುಶಃ ವೈರ್ದು ಮಿಂತೆಲ್ಲ ಬೋಡು ಖುಷಿಯೇ ಆಯ್ತಾ ಸಮ ಉಂಡತ್ತ ಪನ್ಪು ನಂಗೆ ಖುಷಿ ಎಂಗ್ಲೆ ಇತ್ತೆ ಈರು ಸಿಂಗಿಂಗ್ ದ ಫೀಲ್ಡ್ ಡೆ ಉಲ್ಲರತೆ ಇತ್ತೆ ಬೇತ ಲ್ಯಾಂಗ್ವೇಜ್ ಇಟ್ಟು ಪೂರ ಈ ಸಿಂಗಿಂಗ್ ಅನ್ ಪೂರ ಲೈಫ್ ಅದೇ ತೊಂದಿನ ಹಾಕಲು ಈ ಕಾನ್ಸರ್ಟ್ಸ್ ಆರ್ಕೆಸ್ಟ್ರಾ ಪೂರ ಮಂತದ್ದು ಏತೋ ದೊಡ್ಡ ಮನ್ಪು ಈರು ದಾಯಗ ಕಾನ್ಸೆಪ್ಟ್ ನಾನೆಲ್ಲ ಮುಟ್ಟುದಿಜೆ ಪಂಡ ಲೈವ್ ಕಾನ್ಸರ್ಟ್ ಈರುಡ ಈತ್ ಸಿಂಗಿಂಗ್ ಬೇಕಪ್ ಉಂಡ ನಾನು ಫಸ್ಟಿಗೆ ನಾನು ಪಂದಿತ್ತೆ ಯಾನೆ ಅವು ತುಂಬ ಪ್ಲಾನ್ ಇಜ್ಜಂಡು ತುಂಬ ಪ್ರೋಗ್ರಾಮ್ ಕಂಟಿನ್ಯೂ ಬೋಂದಿತ್ತೆ ಒಂಜಿ ಟೈಮ್ ಫುಲ್ ಪ್ರೋಗ್ರಾಮ್ ಬಿಸಿ ಇತ್ತೆ ಬೊಕ ನಮ್ಮನೆ ಟೀಮ್ ಮಂತದ್ದು ಇಂಚಿನ ಸೆಟ್ ಮಂತದ್ದು ಮಲ್ಲ ಒಂಜಿ ಪ್ರೋಗ್ರಾಮ್ ಒಂಜಿ ಕನ್ಸರ್ಟ್ ದ ಪ್ಲಾನ್ ಮಲ್ಪುಗಂತ ಬಂದು ಎನ್ನೆನಗ ಆ ಟೈಮ್ ಕಾಣಗ ಎನ್ನ ವಾಯ್ಸ್ ಸಮಸ್ಯೆ ಸ್ಟಾರ್ಟ್ ಆದ ಇತ್ತ ಡಾಕ್ಟರ್ ಬಂದು ಪಡ ಪ್ರೋಗ್ರಾಮ್ ಪೋಯರ್ನ ಬಲ್ಲಿ ಅಂತ ಲೆಕ್ಕಡಿ ಅನ್ನ ಪಾತ್ರನೇ ಬಲ್ಲಿ ಬಂದಿರು ರೆಸ್ಟ್ ಬೋಡು ಎನ್ನ ಈ ಸಮಸ್ಯೆ ಇತ್ತೇನ ಈ ಉಂದೇನು ಬುಡ್ದು ಹಿಂಗೆ ಪೊಕ್ಕಡ ಕುಲ್ಲೆಕ್ಕಿಚ್ಚಿ ರೆಸ್ಟ್ ದೇ ಪೆರಾಪಿಚ್ಚಿ ಯಾನು ಸ್ಟುಡಿಯೋ ಸಿಂಗ್ ಮಲ್ಪೊಡೆ ಇನ್ಕಮ್ ವೈಸ್ಗೋಸ್ಕರ ಸಿಂಗ್ ಮಲ್ಪೊಡೆ ಹಾಕೊಂಡು ಪ್ರೋಗ್ರಾಮ್ ಅಂತ ಯಾನು ಪೋಂದಿಚ್ಚಿ ಪ್ರೋಗ್ರಾಮ್ ಪೋಣ ಹೆವಿ ಸ್ಟ್ರೈನ್ ಹಾಕೊಂಡು ಈಗ ಗೊತ್ತು ಪ್ರೋಗ್ರಾಮ್ ಹಂಚಾತಂದು ಮೈ ಜೋರು ಮಾಡಿ ಹಾಕೊಂಡು ಸ್ಟುಡಿಯೋ ಹಂಚಾತ ಒಂದು ಸಿಂಗ್ ಮಲ್ದೆ ಅರ್ಧ ಉಂಟದು ಅವ ಏನನ್ನೇ ಸ್ಟುಡಿಯೋ ಬೋಡಿಲ್ಲ ಗ್ಯಾಪ್ ದಿದ ಒಂಜಿ ಪಲ್ಲವಿ ಇನಿ ಬಂದು ಒಂಜಿ ಲೈನ್ ಇನಿ ಬಂದು ಬಾಕಿ ಒಂಜಿ ಲೈನ್ ಎಲ್ಲ ಬಿಡ್ತವ ನೋಡಿ ಇದು ಸ್ಟುಡಿಯೋನ ಇಲ್ಲ ಉಪ್ಪುನಿ ತೊಂದರೆ ದಾಲಚಿ ಮಾಸ ಸಿಂಗ್ ಮಲ್ಪುಡಿ ಸ್ವಂಚಾಂಡ ಪ್ರೋಗ್ರಾಮ್ ಇದು ಒಂದು ಸಿಂಗ್ ಮಲ್ದು ಲೈನ್ ಬಂದು ಬೊಕ್ಕ ಬಂಡ್ರೆ ಅಭಿಷಿ ಸ್ಟ್ರೈನ್ ಆಂಡ ಉಂತಡೆ ಹಾಕೊಂಡು ಅವು ಒಂದು ಚಾಪ್ನ ಪೂಡ್ಚಿದಂಚೆ ಶಮೀರ್ ಒಂಜಿ ಸಾಂಗ್ ಸ್ಪೆಷಲ್ ಓಣಲ್ಲ ಸಾಂಗ್ ಮನ್ಪುಂಡ ಅರ್ನ ಪೀಕ್ ಅವರ್ ಅರ್ನ ವಾಯ್ಸ್ ಮಸ್ತ್ ಓಪನ್ ಅಪ್ ಆಪಿನ ಟೈಮ್ ಒಟ್ಟರೆ ಟೈಮ್ ಎನ್ನೊಂಜಿ ವಾಯ್ಸಿಗೆ ಹೆಂಗೆ ಇತ್ತಲಾಯ್ತು ಒಂಜಿ ಗ್ರಿಪ್ ದಿಕ್ಕದಿನ ಇಚ್ಚಿ ಏಪ ಸರಿ ಹಾಕೊಂಡು ಹೊರ ಬೊಲ್ಪು ಸರಿ ಹಾಕೊಂಡು ಬಟ್ ಕ್ಯಾಶುವಲ್ ಬೊಲ್ಪು ಕಮ್ಮಿ ಸರಿ ಹಾಪುಣಿ ಬೈಯಾಣ ಸರಿ ಹಾಕೊಂಡು ಕೆಲವು ಬೊಲ್ಪುಡು ಬೈ ಮುಡ್ದು ಆಲು ಪೂಜಿ ಜಪ್ಪೆ ವಾಯ್ಸ್ ಗಡ್ಡೆ ಹಾಕೊಂಡು ನಡದ ಸಿಂಗ್ ಮಂಪರ ಹಾಕೊಂಡ ಜಪ್ಪುಣಿ ಸೊ ಮನದಾನಿ ದುಂಬುದ ಲೆಕ್ಕನ ಹಾಕೊಂಡು ಟೈಮಿಂಗ್ಸ್ ಇಚ್ಚಿ ಬೈಯಾನ ವರ್ಕ್ ಇರಪ್ಪುಂಡು ಕೆಲವು ದಿವ್ಸ ಟ್ರೈನ್ ಜಾಸ್ತಿ ಬೈಯ ಉಪ್ಪುಂಡು ಇತ್ತ ಸಮಸ್ಯೆ ಅಂಚ ಹೆಂಗೆ ಒಂಜಿ ಅವು ಒಂಜಿ ಗ್ರಿಪ್ ದಿಕ್ಕೊಂದಿಜಿ ಏನೋ ಪರ್ಸ್ನಲ್ ರೆಕಾರ್ಡಿಂಗ್ ನೈಟ್ ಮಲ್ಪುಣಿ ಕೆಲವು ಸತಿ 2 ಗಂಟೆ ರಾತ್ರಿ ಒಂದೆಲ್ಲ ಉಂಡು ಅವು ಒಂಜಿ ಮೂಡು ಆ ವಾಯ್ಸ್ ಒಂಜಿ ಗ್ರಿಪ್ ತಿಕ್ಕರಂಜಿ ಆ ಟೈಮ್ ಸಿಂಗ್ ಮಲ್ಪೆ ಸ್ಯಾಮಿಂಗ್ಸ್ ಬಂದಾಲಿಚ್ಚಿ ಇತ್ತ ಸಂಗೀತನ ಆರಾಧನೆ ಮನ್ಪುನಂಚಿನ ಪ್ರತಿ ಒರಿಲ್ಲ ಸರಸ್ವತಿ ಬೊಕ್ಕ ವಿದ್ಯಾದೇವಿನ ಒಂಜಿ ಆರಾಧನೆ ಮನ್ಪೇರು ಈರ್ ಮನ್ಪೋರ ಪಂಡ ಇತ ವಿದ್ಯಾದೇವಿ ಬಂದಾಗ ನಮಕ್ ವಿದ್ಯಾ ಬುದ್ಧಿ ಅವ್ನು ನಮ್ಮ ಎಂಚಲ್ಲಿ ನಮ್ಮ ಸ್ಕೂಲ್ ಟೈಮ್ ಶಾರದಾ ಪೂಜೆ ಅವಾಗ ಮಂತೊಂದು ಬತ್ತಿನದಿಲ್ಲದೆ ಇತ್ತೆಲ್ಲ ಅವು ನಮ್ಮ ಅವು ಮಂತೊಂದು ಬತ್ತಿನ ಅವು ಆ್ಯಕ್ಚುಲಿ ನಮಕ್ ನಾಸ್ಟೆಲ್ಜಿ ಕೇಪಲ ಅವು ಇನಿ ಕೂಡ ಸ್ಟಾರ್ಟ್ ಏನತ್ತು ಓಕೆ ನಮಗೆ ಎಲ್ಲಿ ದಿಂಚ ಮಂತೊಂದುಲ್ಲ ಸ್ಕೂಲ್ ಟೈಮ್ ಉಂಡು ಇತ್ತೇವು ದಾದ ಕಾಂಟ್ರವರ್ಸಿ ಅಮ್ಮ ತಾವೊಂದು ನವದೇಶ ನಾವು ಸಂಬಂಧಿಸಿ ನಮ್ಮ ದುಂಬೆ ಹೆಂಚುಲ್ಲ ನಮ್ಮ ಟೈಮ್ ಅದು ಹೆಂಚುಂಡು ಇತ್ತೆ ನಮ್ಮ ಮೈಂಡ್ ಅವೇ ಉಪ್ಪು ದಾದ ವ್ಯತ್ಯಾಸ ಇಚ್ಚಿ ಇತ್ತೆ ಸಿಂಗಿಂಗ್ ಮನ್ಪುನ ತಿಳಿಗೊಂಡತ ಈ ವಾಯ್ಸ್ ಅನ್ನು ಪ್ರಾಪರ್ ಆದ ದೀಯರೆ ಜಾಸ್ತಿ ಆದ ಬೆಚ್ಚ ನೀರು ಬರ್ಪೇರು ಐಸ್ ಕ್ರೀಮ್ಸ್ ಅವಾಯ್ಡ್ ಮನ್ಪೇರು ಕೋಲ್ಡ್ ನೀರು ಅವಾಯ್ಡ್ ಮನ್ಪೇರು ಇದನ್ನ ಎಂಚ ಒಪ್ಕೊಂಡ ದಿನಚರಿ ಯಾನ್ ಎಂಚ ಬಂದು ಈಗ್ಲಿದ್ದೆ ಫಸ್ಟ್ ಹಿಡ್ದಿರು ಅಭ್ಯಾಸ ಬಂದು ಬರ್ಪಾರ ಅವೇ ಡಿಪೆಂಡ್ ಆಪುಂಡು ಇರು ಕೋಲ್ಡ್ ಬರ್ದು ಪರ್ಂಡಲ ದಾಲ ಆಪುಜ್ ಬಂದಿತ್ತು ನಾಡ ಇರು ಸೆಟ್ ಆಪುಂಡು ಇರು ಬೆಚ್ಚನೇರೆ ಬರೋದು ಸಡನ್ ನೀರು ಕೋಲ್ಡ್ ಬಾರ್ ನಂಗೆ ವಾಯ್ಸ್ ಫುಲ್ ಚೇಂಜ್ ಆಯ್ತು ಸೊ ಮೇಂಟೈನ್ಗೋಸ್ಕರ ಯಾನೊಂಜಿ ಕೆಲವು ಈ ಜಿಂಜರ್ ಚಾಟ್ ಒಂದೊಂಜಿ ಬರ್ಕೊಂಡು ಐಟ್ ಒಂಜಿ ಶುಂಠಿದರೆ ಅವು ತಿನ್ನೊಂದು ಉಪ್ಪೆ ಆಂಡ ಕ್ಯಾಶ್ ಕೆಲವು ಟೈಮ್ ಬಂಡ್ರ ಬಚ್ಚಿ ಬರೋದು ಕೆಲವು ಐಸ್ ಕ್ರೀಮ್ ತೂನ ಬೋರ್ಡ್ ಬಂದು ಹಾಪುಂಡು ಏದು ಕಂಟ್ರೋಲ್ ಬಂತಲ್ಲ ಬೋರ್ಡ್ ಹಾಪುಂಡು ಏನ ಬಡದಿದೆ ಕೋಲ ಎಂಕ್ ಬೋಡ್ಚಿಂದ ಎಂಕ ಬೋರ್ಡ್ ಹಾಪುಂಡು ಅಂಚೆ ತಿಂದು ಸ್ಪೈಸಿ ಯಾನು ಸ್ವೀಟ್ಸ್ ಮಾರ್ಕವೆ
ಕೋಲ್ಡ್ ಕಮ್ಮಿ ಸ್ಪೈಸಿ ಹೆವಿ ಮಾರ್ಲು ಬಟ್ ಸ್ಪೈಸಿ ಎಲ್ಲ ತಿಂದ್ರೆ ಜಾಸ್ತಿ ಬರಲಿ ಅವು ಒಂದೇರು ಅವು ತಿಂದೆ ಪೋಪನು ಗುಡ್ರ ಬಜ್ಜಿ ಕಡುಂತರ ಒಲೆ ಅದ ಇಲ್ಲ ಸೊ ಅಂಚೆ ವಿಷಯ ತೀರ್ 18 ಇಯರ್ಸ್ ಎಕ್ಸ್ಪೀರಿಯನ್ಸ್ ಎಲ್ಲ ಮ್ಯೂಸಿಕ್ ಸಿಂಗಿಂಗ್ ಅವಾರ್ಡ್ ಕಾಂಪೋಸಿಷನ್ ಅವಾರ್ಡ್ ಅತನ ಸಾಂಗ್ಸ್ ಮಂತೊಂದು ಬರೋಂದುಲ್ಲ ಪೂರೆಲ್ಲ ಇತ್ತೆ ಯೂತ್ ನಕುಲು ನನ ಮ್ಯೂಸಿಕ್ ಫೀಲ್ಡ್ ಶುರು ಮನ್ಪೋಡು ಇದು ದಕ್ಷಿಣ ಕನ್ನಡದಕ್ಲಿಗೆ ಇರು ಪನ್ಪುನಿಂದ ಪಂಡ ತುಳು ಬೆಲ್ಟ್ ತುಳು ಪಾತಿರ್ನ ಯೂತ್ ನಕ್ಲಿಗೆ ಇರ್ನ ದಾದಾನಲ್ಲ ಕೆಪಿ ಪಾತಿರ ಇರಿತೆ ಪನೋರ್ ಯಾಂದಲ ಸಾಧಕ ಯಾನ್ ಅವೇ ಬಂಪೆ ಯಾಂದಲ್ಲ ಪನ್ಪಿನಿ ಇರ್ನ 18 ವರ್ಷದ ಎಕ್ಸ್ಪೀರಿಯನ್ಸ್ ಇರ್ ಒಂಜಿ ಎಕ್ಸ್ಪೀರಿಯನ್ಸ್ಡ್ ಪರ್ಸನ್ ಇರ್ನ ದಾದಾನಲ್ಲ ಕೆಪಿ ಪಾತಿರ ಯಾನ್ ದುಂಬು ಬಂಡ ಇದು ಕೆವಿ ಪಾತ್ರ ಕೊರ್ಪುನದು ಮಲ್ಲ ವ್ಯಕ್ತಿ ಯಾನ್ ಆತಿಜಿ ಅವು ಏನು ಶೋರ್ ಪನ್ಪೆ ಸೊ ಅವು ಬೊಕ್ಕ ಎನ್ನ ಮಲ್ಲದನ್ಲಕ ಅವು ಒಂಜಿ ಅಡ್ವೈಸ್ ಬಂಡ ಯಾನ್ ದುಂಬು ಸಿಂಗ್ ಅಂತ ಇತ್ತೆ ಲಿರಿಕ್ಸ್ ದಾಲ ಅಬ್ಸರ್ವ್ ಅಂತ ಇಚ್ಚಂಡು ಓಕೆ ಮಲ್ಲ ಅಬ್ಸರ್ವ್ ಅಂಪುಜಿ ಇತ್ತೆ ಯಾನ್ ಪಂದ್ ಬೆಂಚ ಪಂಡ ಸಿಂಗ್ ಮಲ್ಪೆ ಎಂಕ್ ಇರು ಪೇಮೆಂಟ್ ಕೊರ್ಜಿನ ಮಲ್ಲತ್ತು ಲಿರಿಕ್ಸ್ ಒಂಜಿ ಎಡ್ಡೆ ಮಂತ್ ಕೊರ್ಲಿ ಪನ್ಪೆ ಸಾಹಿತ್ಯ ಮುಖ್ಯ ಆಪುಂಡು ಎಂಕ್ ಸೈಕೋಸೆಯಾನ ನಮ್ಮ ಯೋಗೀಶರಣ ಬೇರೆ ಬತ್ತದು ಆರು ಸಾಂಗ್ ಬರೋಡುಂದಂಡ ಸುಮಾರು ಜನಕ್ಕೆ ಡ್ರೀಮ್ ಉಪ್ಪುಂಡು ಯೋಗೀಶರಣ ಸಾಂಗ್ ಬರಪ್ಪೋಡು ಎಡ್ಡೆ ರೈಟರ್ ಆರು ನಮ್ಮಿತ್ತೆ ಯೋಗರಾಜ್ ಭಟ್ ಕಾಯ್ಕಿಡಿ ಎಂಚುಳ್ಳರು ಆ ಲೆವೆಲ್ ಒಂಜಿ ಉಪ್ಪು ರೈಟರ್ ನಮ್ಮ ಯೋಗೀಶರಣ ಆರ್ಲ ಮಿತ್ತು ಪೂಂದುಳ್ಳರು ಸೊ ಸೋನು ನಿಗಮ್ ಲಾಸ್ಟ್ ಟೈಮ್ ಮಾರೇ ಬರೀತಾರೆ ಕುಡಿತ ಸೋನು ನಿಗಮ್ ರೆಕಾರ್ಡಿಂಗ್ ಉಂಡು ಅರ್ಮಾನಿಗೆ ರೆಕಾರ್ಡಿಂಗ್ ಉಂಡು ಅವು ಮಾತ್ರ ಬರ್ತದೆ ಯೋಗೀಶರಣ ಸೊ ಎಡ್ ರೈಟರ್ ಓಕೆ ಒಂದು ಎಸ್ಟಾಬ್ಲಿಷ್ ಪರ್ಸನ್ ಸೊ ಯಾನ್ ಆರು ಲಿರಿಕ್ಸ್ ಆರು ಇಂಚ ಪಂಡ ಸುಮಾರು ಜನ ಲಿರಿಕ್ಸ್ ಹೆಂಗೆ ಬರೆದು ಕೊಡಲಿ ಅಂತ ಪನ್ಪೇರ ಆರು ಬರೆದು ಕೊರಡುದಾಂಡ ಆರು ಬೇರೆ ಡೇ ಇಪ್ಪಡು ನಮ್ಮ ಬೇರೆ ಅರ್ಧ ಅರ್ಧ ಎಲ್ಲ ಬರಪೇರು ಎಂಚಪ್ಪೇರು ಯಾವ ಒಟ್ಟಿಗೆ ಇತ್ತನೇ ಲಿರಿಕ್ಸ್ ಬೇಗ ತಿಕ್ಕೊಂಡು ಓಕೆ ಸೊ ಸಾಹಿತ್ಯ ಎಂಕಿ ಎಡ್ಡೆ ಬೋಡು ಜನ ಆಡ ಬರಪನ ಐಕೋಸ್ಕರ ಕೆಲವು ತುಳುನಾಡು ದೊಡ್ಡ ರೈಟರ್ಸ್ ಉಳ್ಳೇರು ಆರು ಎನ್ನೊಟ್ಟಿಗೆ ಇಪ್ಪನೇಟಿ ಯಾರ ವಿಷಯ ಮಾತಾಡ್ಬನಿ ಸೊ ಸುಮಾರು ಜನ ರೈಟರ್ ಉಳ್ಳೇರು ಏನು ಅಕ್ಕಲ ಬಗ್ಗೆ ಮಾತಾಡ ಪೂಪಜಿ ಎಕ್ಸಾಂಪಲ್ ಉದಾಹರಣೆ ಬನ್ನಿ ಸೊ ಸಾಹಿತ್ಯ ಮೈಂಡ್ ಇದು ಇತ್ತು ಒಟ್ರಾಸಿ ಬಂಡ ಲಾಸ್ಟ್ ಟೈಮ್ ಒಂಜಿ ರ್ಯಾಪ್ ಹತ್ತಿದ್ದ ಉಡಲು ತಡಿಲು ಮಡಿಲು ಅವು ಮತ್ತು ಆ ಟೈಪ್ದಾನೆ ವಿಷಯ ಓಕೆ ಅವು ಬೋರ್ಚು ಮಾಡತ್ತೆ ಅವು ಬೊಡಿದು ಲಾಸ್ಟ್ ಟೈಮ್ ರ್ಯಾಪ್ ಅಂತೀನಿ ಅವು ಫ್ಯಾಕ್ಟ್ ಸೊ ಆ ಟೈಪ್ ಯಾವೊಂದು ಜಾಸ್ತಿ ಇತ್ತೆ ನಮ್ಮ ಈ ತುಳು ಅದು ಕನ್ನಡದ ಬೋವನ್ಲ ಇದು ಸಾಹಿತ್ಯ ಒರಿಯ ಮಲ್ತೀನಿ ಅವೇ ಸಾಹಿತ್ಯ ಕೂಡ ಒಂದೇ ಮಸಾಲ ಸೇರಿಸೋದು ಅಂಚೆ ಮಲ್ಪನಿ ಕೆಲವೊಂದು ಎಂಚ ಬಂಡ ಸಾಂಗ್ ಬರಪೇರು ಎಂತ ಬಂದ ಕೇನೆ ಕೇರ್ ಆನ್ಸರ್ ಮಾಡ್ಪನಿ ಪಲ್ಲವಿ ಒಂಜಿ ಲೈನ್ ಬರದು ಎಕ್ಸಾಂಪಲ್ ನೀನಂದ್ರೆ ನಂಗೆ ತುಂಬ ಇಷ್ಟ ಬಂದು ಬರದು ಅದು ಕಂಟಿನ್ಯೂಟಿ ಲವ್ ಸಾಂಗ್ ಹ್ಯಾಪಿ ಸಾಂಗ್ போனு ತೀರ್ತಿ ಏನು ಬಿಡ್ದು ಹೋಯಾನ ಅಂತ ನನ್ನ ಬಿಟ್ಟು ಹೋದೆಯ ಅಂತ ಕಂಟಿನ್ಯೂಟಿ ಜಿ ಫಸ್ಟ್ ಒಂಜಿ ಲೈನ್ ಬರುತ್ತಾ ಆಯ್ಕೆ ಮ್ಯಾಚ್ ಆ ತಿರ್ತಿ ಲೈನ್ಲ ಬೋಡು ಕಂಟಿನ್ಯೂ ಅಯ್ಯೇ ಲೈನ್ ಅವೇ ಲೈನ್ ಬೋಡು ದಾದ ನನಗೆ ಎನ್ನ ಕಾನ್ಸೆಪ್ಟ್ ದಾದ ಮೈಂಡ್ ಬೋಡಾಪನು ಸೊ ರೈಟರ್ ನಕ್ಲಿಗೆ ಸೊ ಸಿಂಗಿಂಗ್ ಬಗ್ಗೆ ಜಾಸ್ತಿ ಪಾತ್ರ ಹೋಪಜಿ ಸಿಂಗಿಂಗ್ ಓಕೆ ಇತ್ತ ಬಂಡ ಕೆಳರು ಬಂದಿರು ಆಟೋಟ್ಯೂನು ಜಾಸ್ತಿ ಯೂಸ್ ಅಂಪರ ಬಲ್ಲಿ ಬ್ಯಾಡ್ ಸಿಂಗರ್ನ ಏಪಲ ಇದೆಗೆ ಆಟೋಟ್ಯೂನ್ ಫಾರ್ ದಿ ಎಡ್ಡ ಸಿಂಗರ್ ಅಂಪರ ಆಪಜಿ ಲೈವ್ ಬನ್ನ ಗೊತ್ತಾಪುಂಡು ಓಕೆ ಸೊ ನಮಗೆ ಒಂಜಿ ಸಿಂಗಿಂಗ್ ಒಂಜಿ 60-70% ಸಿಂಗಿಂಗ್ ಎಡ್ಡೆ ಬೋಡಾಪುಂಡು ಒಂಜಿ ಮಿಕ್ಸಿಂಗ್ ನೀರ್ ಅದೇ ಅನ್ಮಲ್ಪುನಿ ಎನ್ನ ಸ್ಟುಡಿಯೋ ಎಡ್ಡೆ ಒಂದು 60-70% ಸಿಂಗಿಂಗ್ ಎಡ್ಡೆ ಇತ್ತರ ಮಾತ್ರ ನಮಗೆ ಆಟೋಟ್ಯೂನ್ ಮಾಡಿದ್ರೆ ಎಡ್ಡೆ ಮಂತ್ ಬೋಡಿ ತೇಪನ ಆ ಎಡ್ಡೆ ಸಿಂಗ್ ಮಂತ್ ಇಪ್ಪೋಡು ಕಂಪ್ಲೀಟ್ ಬ್ಯಾಡ್ ಸಿಂಗರ್ ಸಿಂಗರೇ ಹತ್ತಂದಾಣ ಇರು ಓದನೇ ಇಲ್ಲದ ಅಂಪಣಿ ತಪ್ಪತ್ತು ದಾಯಪಂಡ ಮಾಡರ್ನ್ ಮಿಕ್ಸ್ ಇತ್ತ ಮಾಡರ್ನ್ ಮಿಕ್ಸಿಗೆ ಪ್ರತಿ ಒಂಜಿ ಎತ್ತು ಮಲ್ಲ ಟ್ರೈನ್ಡ್ ಸಿಂಗರ್ ಆಡಲ ಯೂಸ್ ಮಲ್ಪೇರೆ ಚೂರು ಅಂಡ ಬೋಡು ಚೂರು ಜಾಸ್ತಿ ಆಯ್ತು ನಮಗಿತ್ತ ಒಣಸಿಗಿತ್ತ ಉಪ್ಪು ಮತ್ತು ಬಾಡತ್ತ ಈತ ಲಿಮಿಟ್ ಬಂದು ಉಪ್ಪು ಅತ್ತೆ ಅಂಚ ಕೆಲವರು ಎತ್ತು ಉಪ್ಪು ಬಾಡಲು ಯಾರು ಚೆಂಚ ಮತ್ತು ಜಾಸ್ತಿ ಬಾಡ ಹಾಕೊಂಡು ಸೇಮ್ ಅವೇ ಟೈಪು ಕೆಲವೆರಡು ಸಿಂಗರ್ಗೆ ಆತ ಯೂಸ್ ಇಚ್ ಓಕೆ ಭಕ್ತಿ ಇದೆ ನೀವು ಕ್ಲಾಸಿಕಲ್ ಸಾಂಗ್ಸ್ ಲೈಟ್ ಬಾಡಿದ್ರು ಗೊತ್ತಾಪಜಿ ಸೊ ಅವು ಒಂಜಿ ಭಾಗ ಇವ್ರು ಅಡ್ವೈಸ್ ಬಂದ್ಬೇಕು ಈತ್ ಪಂಡೋಳೆ ಬೊಕ್ಕ ಜಾಸ್ತಿ ಪಂಡ್ರೆ ಪುಣವೇನ ಓವರ್ ಹಾಕೊಂಡು ಇಂಬಿದಾದ ಮಸ್ತ್ ಗೊತ್ತುಂಡೈತೆ ಇಂಬಿದಾದ ಪಂಡ್ರೆ ಇಮ್ಮಾರು ಏರ್ ಅಂಚೆ ಏನ್ರ ಬಲ್ಲದ ಸೊ ಇದಕ್ಕೋಸ್ಕರ ಆತೆ ಪನ್ಪುನಿ ಅಸ್ ಪನ್ಪುಜಿ ಇತ್ತೆ ಶಮೀರ್ ಮುಡಿಪುನ ಉದರ್ ಕೇನ್ನ ಬೆಟ್ಟಿಗೆ ಯಾರನ್ನ ಸಾಂಗ್ಸ್ ಕೇನ್ನ ಬೆಟ್ಟಿಗೆ ಮೇರ್ ಒಂಜೇ ಕ್ಯಾಟಗರಿದ ಸಿಂಗಿಂಗ್ ಸ್ಟಿಕ್ ಆನ್ ಆತೇರ ಬಂದಲೇನು ದಯಪಂಡ ಇವನ್ನ ಜಾಸ್ತಿ ಆದ ಸಾಂಗ್ಸ್ ಪೂರ ಲವ್ಗೆ ಸಂಬಂಧಪಟ್ಟಿನ ಪೋನು ಈ ಮೆಲೋಡಿ ಒಂದು ಕ್ಯಾಟಗರಿ ಇದ್ದಲ್ಲಿ ಇರೆಗ್ ಇತ್ತೆ ಸಿಂಗಿಂಗ್ ಬಂದಾಗ ಮಸ್ತ್ ಕ್ಯಾಟಗರಿ ಸೂಪರ್ ಅಂದ್ ಯಾನ್ ಸಿಂಗ್ ಬಂದ ಆಲ್ರೆಡಿ ಒಂಜಿ ಮೆಲೋಡಿ ಸಾಂಗ್ಸ್ ಹೆಂಗ್ ದಿಕ್ಕುನು ಸಾಂಗ್ಸೇ ಮೆಲೋಡಿ ಹೆಂಗ್ ಕೊರ್ಕೊಂಡು ಏನ್ ಟ್ರೈ ಮಾಡ್ಕೊಂಡು ಹೆಂಗ್ ಕೊಂಚ ಒಂದು ವರ್ಕ್ ಬಂದಿತ್ತು ಲಾಸ್ಟ್ ಟೈಮ್ ರೆಬೆಲ್ ಹುಡುಗರು ಫಿಲ್ಮ್ಗೆ ಏನು ಮ್ಯೂಸಿಕ್ ಕಂಪೋಸ್ ಬಂದಿತ್ತ ಎರಡು ಸಾಂಗ್ ಮೆಲೋಡಿ ಸಿಂಗ್ ಬಂದ ಒಂಜಿ ಸಾಂಗ್ ಆಕ್ಚುಲಿ ವಿಜಯ್ ಪ್ರಕಾಶ್ ಪಂಪನ ಬಂದಿತ್ತು ಅವು ಒಂದು ತಬಾ ಒಂಜಿ ಟೈಪ್ ಸಾಂಗ್ ಅಂಬರೀಷ್ನ ಬಗ್ಗೆ ಸಾಂಗ್ ರೆಬೆಲ್ ಸ್ಟಾರ್ ಅಂಬರೀಷ್ನ ಬಗ್ಗೆ ಸಾಂಗ್ ಯೋಗೀಶ್ ಲಿರಿಕ್ಸ್ ಫುಲ್ ಆಂಡ್ ಟ್ರ್ಯಾಕ್ ಸಿಂಗಿಂಗ್ ಏನು ಬಂದೆ ವಿಜಯ್ ಪ್ರಕಾಶ್ ಮಲ್ಪದ ಅಂಚೆ ಮಕ್ಕಳು ಬಜೆಟ್ಲ ಬಲ್ಲ ಆಲಿಸ್ ಟಿ ಬಿಡಾಕಲ್ಲ ಲಾಸ್ಟ್ ಆಗಲಿ ಸಾಂಗ್ ಏನೋ ಸಾಂಗ್ ಮಸ್ತ್ ಇಷ್ಟ ಆಯ್ತು ತಪ್ಪ ಮುಷಾರ್ಲ ಎಂಟ ಕೇಳಿ ಏನೋ ವಾಯ್ಸ್ ಅಂಚೆ ಏನೋ ವಾಯ್ಸ್ ಫಿಕ್ಸ್ ಅಂಡ್ ಆ ಒಂಜಿ ಫಿಲ್ಮ್ ಮೂಜ್ ಸಾಂಗ್ ಎಣ್ಣೆ ರೆಬೆಲ್ ಹುಡುಗರು ಬಂದು ಒಂಜಿ ಆರೋ ಪೀಸ್ ನನ್ನ ಬಂದನು ಒಂಜಿ ಕಣ್ಣೀರು ನನ್ನ ಅದು
ಕಣ್ಣೀರ ಹನಿ ಒಂದು ಬಂದು ಸೊ ಬಕ್ಕೊಂದು ತಪ ಒಂದು ಸಾಂಗ್ ಉಂಟು ಕೆಲವೇನೋ ಸಾಂಗ್ ನನ್ನ ಒಂದು ಆ ಟೈಪ್ ಸಾಂಗ್ ಉಂಟು ಇದು ಪಂಡ್ಲಾಗ ಇಂಡಿಪೆಂಡೆಂಟ್ ಒಂದು ಟೈಮ್ ಅಲ್ಲಿ ತೋಡು ಬೇತೆ ಬೇತೆ ಸೊ ಅವು ಏನೋ ತಪ್ಪತ್ತು ಜಾಸ್ತಿ ಏನೋ ಸಾಂಗ್ಸ್ ಮೆಲೋಡಿ ಇತ್ತನೇ ಇಟ್ಟು ಅಂಚೇನು ಬೇರೆ ಏನೋ ಜಾಸ್ತಿ ಸೆಟಪ್ ನೈಕೆ ಅದಕ್ಕೋಸ್ಕರ ಎಸೆದ ಈದು ಪೊರ್ತೀರ್ನ ಟೈಮ್ ಕೊರ್ದು ನಮಕೊಂಜಿ ವಿಶೇಷ ಸಂದರ್ಶನ ಕೊರಿಯರ್ ಒಂಜಿ ಸಿಂಗರನ್ಲೆ ಬುಡದು ಎಂಗುಲು ರಡ್ಡ್ ಲೈನ್ ಆಂಡಲ ಪದ್ಯ ಮನ್ಪಯಜೆಂಡ ಎಂಚ ಇತ್ತೆ ಒಂಜಿ ಕಾಪಿ ರೈಟ್ದಲ್ಲಿ ಇಶ್ಯೂ ಮಾರೆ ವಾ ಪದ್ಯ ಎಲ್ಲ ಪಾಡುಲ ಕತ್ತು ಐಕ್ ಒಂಜಿ ಆಸ್ ಇರ್ನ ಸಿಂಗಿಂಗ್ ಒಂಜಿ ಫ್ಯಾನ್ ಅದು ಯಾನ್ ಕೇನುಂಡ ರೀಸೆಂಟ್ ಗಗನ್ ಇರೆಗ್ ಒಂಜಿ ಎಲ್ಲೇ ಒಂಜಿ ಸಿಂಗಿಂಗ್ ಮಂತದೇರು ಅವು ಸಾಂಗ್ ಬಹುಶಃ ಅವ್ಲು ಆಡಿಯೋ ಪ್ಲಾಟ್ಫಾರ್ಮ್ಸ್ ಬೈದಿಜಿ ರೀಸೆಂಟ್ ಅವ್ರು ಸ್ಟೇಟಸ್ ಒಂಜಿ ಪಾರ್ದಿತ್ತಾರತೆ ಇವು ಓದ್ತೇಜಿ ಅವು ಎಂಕ ಇದ ಲಿರಿಕ್ಸ್ ಬರ್ಪುಜಿ ಮಾರೆ ಬಾರಿ ಎಡ್ಡೆ ಸಾಂಗ್ ಯಾ ಮುರಣಿ ಕೇಂಡ ಇರ್ನ ಬರ್ತ್ಡೇ ಗಾರು ಯಾವೇನು ಸ್ಟೇಟಸ್ ಬರ್ದಿತ್ತೇರು ರಿಲೀಸ್ ಆದಿಜಿ ಸಾಂಗ್ ಸಾಂಗ್ ರಿಲೀಸ್ ಆತಿಜೆವು ಹಿರೇಗಾರ ಒಂಜಿ ಎಲ್ಲೆಡು ಬರೆದು ಕೊಡ್ತೀನಿ ಚುಟ್ಟು ಕೊಡು ಮತೇನೆ ನಾಡುವಾಗ ಮೌನ ಎಲ್ಲ ಆಕ್ಚುಲಿ ಲಿರಿಕ್ಸ್ ಬರ್ತಿಜಿ ಸೇರಲೆ ಬಂದು ನಿನ್ನ ತಾರ ಬಳಗ ಆ ಥರ ಬರುತ್ತೆ ಅಂಚ ಬರ್ಪುಂಡು ಅವು ಏನಂಗೆ ಅವಿ ನಾವು ಯಾನ್ ಮೆಡ್ಲುದ ಪೋಷನ್ ಪಂಡೆ ಅವು ಆರು ಪಾಡಿನ ಪೋಷನ್ ಚಿಂಜೆ ತಪ್ಪು ಒಂಜಿ ಎಂಕ ಒಂದು ನೆನಪು ಒಂದಿಜಿ ಹೃದಯಗ ಘಾಸಿ ಆತಿನ ಪ್ರೇಮಿ ಬರೆತಿನ ಸಾಂಗ್ ಎಂಕ ಅವೇ ಸಾಂಗ್ ಏನಿತ್ತು ಪಂಡತೆ ಸೇಮ್ ಸಾಂಗೇ ಬಟ್ ಸೇಮ್ ಸಾಂಗ್ ಒಂಜಿ ಮಿಡ್ಲ್ ಪೋರ್ಷನ್ ಬರ್ಪುಣಿ ಆರು ಪಾಡ್ದನ ಓದಪ್ಪು ಎಂಕ್ ಲಿರಿಕ್ಸ್ ಯಾವ್ದು ಬರ್ದಿಜಿ ನೆನಪ ಒಂದಿಜಿ ಎಸ್ ಮಲ್ಲೆತ್ ಇರ್ನ ಸ್ಟ್ರೆಸ್ ಒಂದಲ್ಲ ಉಂಡು ಅದು ಎಂಕ ಆವಡಿ ಸ್ಟ್ರೆಸ್ ಆവുന്നുണ്ട് ಬೇಗ ಗುಣ ಆವಡು ಬೇಗ ಹುಷಾರಾವಡು ಈಗ ಕಂಟಿನ್ಯೂಸ್ ಒಂಜಿ ಏತು ಬಿಸಿ ಅಲ್ಲ ಎಂದು ಬಂದಾಗ ನಮ್ಮ ಒಂಜಿ ಸಿಂಗರ್ ಪೂರ ದೇಶಗಳ ತಿರ್ಗೀರಿ ಆತ್ಮಲ್ಲ ಪುದರ್ ಕನತೇರು ಬಂಡದು ಮುಡಿಪುದರಿ ಉಡುಗೆ ಬಂದು ನಮ್ಮ ತುಳುನಾಡು ತಕುಲು ಹೆಮ್ಮೆ ಪಡೋಡು ಆತ್ಮಲ್ಲ ವ್ಯಕ್ತಿ ಯಾಲೆ ಗಾಯನ ಲೋಕಾಡು ಮಲ್ಲ ಪಾತ್ರ ನಿಜ ಆವಡು ಅತ್ತೆ ಅತ್ತೆ ಮಾತಿರ್ಲ ನಮ್ಮ ಈತ್ ಕೂಡ ದಾದ ಮಲ್ದಿಸಿ ನನದಾನ ಮಲ್ಪಡತ್ತೆ ಅವು ಈ ಇಂಟರ್ವ್ಯೂ ಮುಖಾಂತರ ಅಂಡ್ಲ ಆವಡ್ ನಾನು ಅವೇ ಬಂದ್ಬಿನಿ ತುಳು ನಿರ್ದೇಶಕರು ನಿರ್ಮಾಪಕರು ನಕುಲು ಅತ್ತನ್ನ ಸಾಂಗ್ಸ್ ಮನ್ಪೆರಪು ನಂಚಿನ ಆಡಿಯೋ ಪ್ಲಾಟ್ಫಾರ್ಮ್ ದಕುಲು ನಿಕುಲು ಮಸ್ತ್ ಜನಕ್ ಸಪೋರ್ಟ್ ಮನ್ಪರು ಅಂಡ ಒಂಜಿ ಚೂರು ತಿರ್ಗದು ಇಂಚಿಲ ತೂಲೆ ಒಂಜಿ ಮಲ್ಲ ಗಾಯಕಿ ನಮ್ಮ ಊರುಡೆ ಉಳ್ಳೇರು ನಮ್ಮ ಸುತ್ತಮುತ್ತನಲ್ಲಿ ನಿಕುಲು ಕಣ್ಣಾಡಿ ಸೋಡ ಯಾನ್ ಬೊಕ್ಕೊಂಜಿ ವಿಷಯಂಕ್ ಪಂಡ ಮಾಡ್ತಾನೆ ತುಳು ಫಿಲ್ಮ್ಗೆ ಆ್ಯಕ್ಚುಲಿ ಯಾನು ಸುಮಾರು ವರ್ಷದ ಸಿಂಗ್ ಮಂದು ನಿಜಾಂಡು ಅವನ್ ಜಾನ್ ಪನ್ನಡ ಹಾಕೊಂಡು ಏನನ್ನು ಫಸ್ಟ್ ತುಳು ಫಿಲ್ಮ್ಗೆ ಸಿಂಗ್ ಮಲ್ಪಾದಿನಿ ಯಾನ್ ರೆಡ್ ಫಿಲ್ಮ್ನಲ್ಲಿ ಸಿಂಗ್ ಮಲ್ತೆ ಫಸ್ಟ್ ಸಿಂಗ್ ಮಲ್ಪಾದಿನಿ ಶೋಭರಾಜ್ ಪಾವರು ಪೆಪ್ಪರೆ ಪೆರೆರೆ ಆ ಫಿಲ್ಮ್ ಕತೆಯೊಂಜಿ ಮೋಕೆದ ಶುರುವಾಂಡು ಕನವಂಜಿ ರಂಗದ ಮೊಡೆದಾಂಡು ಪದ ಪದಲ ಸೇರೊಂದು ಕವಿತೆದ ಸಾಲಾಂಡು ಪೊರ್ಲುಡೆ ಮನಸ್ಸು ಅರ್ಲಂಡು ತನನಾನ ತನನಾನ ಅಂಚ ಬರ್ಬೋದು ಸಾಂಗ್ ಸಾಂಗ್ ರಿಲೀಸ್ ಬೈದೇರಿ ಓಷನ್ ಬತ್ತಿತ್ತಾರು ಅತಲ ವಿತ್ತಲ್ಲ ಶೂರಲ್ಲ ಹಿಟ್ ಆದ್ ರಡ್ಡನೇ ಸಾಂಗ್ ರಿಲೀಸ್ ಓಷನ್ ಬರ್ಲ ಸಾಂಗ್ ಇದೇ ಸಾಂಗ್ ಸೊ ಸೆಕೆಂಡ್ ಪೂರ ಕೊಡ್ತು ಬಾರಿ ಮಾತಾಡೋದಿತ್ತು ಥ್ಯಾಂಕ್ಸ್ ಸೊ ಈ ಶೋಭರಾಜ್ ಪಾವ್ರು ರಿಯಲಿ ಮಸ್ತ್ ಬಣ್ಣ ಮಸ್ತ್ ಥ್ಯಾಂಕ್ಸ್ ಎಂಕಿ ತೂಲೆ 10 ವರ್ಷದ ಯಾರು ಸಿಂಗೇ ಬಂದಿಜಾಂಡ್ ತುಳು ಫಿಲ್ಮ್ ಆ ಟೈಮ್ ಕನ್ನಡ ಫಿಲ್ಮ್ ಸಿಂಗ್ ಬಂದಿತ್ತೆ ನಾನು ಕನ್ನಡ ಸಾಂಗ್ ಸಾಧಾರಣ ಬತ್ತಿತ್ತಂದು ಬೇಜಾರಿತ್ತು ಒಂಜಾನ ತುಳುದ ಪರ್ಸನ್ ಅಥವಾ ಒಂದು ತುಳುವ ಅದು ಏನು ಸಾಂಗ್ ಒಂಜಿ ತುಳು ಫಿಲ್ಮ್ ಇಡಿ ಬೇಜಾರು ಇತ್ತಂಡು ಹೆಂಗೆ ಯಾನು ಪಂಡ ಕೇಳ್ ಜಾಸ್ತಿ ಕೇಂದ್ರ ಹೋಗಿ ಸೊ ಶೋಭರಾಜ್ ಪವರ್ ಒಂದು ಮೆಸೇಜ್ ಮಲ್ತಿ ಪಂಡ್ರೆ ಇಂಚ ಶವಿ ಶೋಭರಾಜ್ ಇಂಚ ಮೆಸೇಜ್ ಇಂಚ ಪಾಡ್ದು ಒಂದು ಸಾಂಗ್ ಪನ್ನೋಡು ಅವಳು ಏತ್ ಸಾಂಗ್ ಕೊಡ್ತಾರೆ ಹಿಂಗೆ ಮೆಲೋಡಿ ಅದು ಅವು ಅವ್ರು ಮಸ್ತ್ ಇಷ್ಟ ಬಂತೀರ ಆ ಸಾಂಗ್ ಸೊ ಅವು ಯಾನು ರಿಯಲಿ ಚಿರಋಣಿ ಶೋಭರಾಜ್ ಪವರ್ ಏಪರ ಮಾರ್ಪುಜಿ ಥ್ಯಾಂಕ್ ಯು ಸೋ ಮಚ್ ಸಂದರ್ಶನದ ಎಂಡ್ ಗೊಂಜಿ ಪ್ರಶ್ನೆ ದಯಪಂಡು ನಾನು ಸುರುಕೆಗೆ ಏನು ಹೊಡಿತ ನಂಗೆ ಕಡೆ ನೆನೆಪಾಯಿಜಿ ಮಗಲ್ ಸಿಂಗ್ ಮನ್ಪರ ಶುರು ಮಂತದಲ್ಲ ಅಲ್ಲೆಲ್ಲ ಈ ಫೀಲ್ಡ್ ಕನಪುನ ಆಲೋಚನೆ ಉಂಡದೆ ಫ್ಯೂಚರ್ ದಾದ ಗೊತ್ತಿಜಿ ಹೆಂಗೆ ಬಟ್ ಯಾರು ಎಡ್ಡ ಸಿಂಗರ್ ಮಲ್ಪುಡು ಬಂದಿನ ಮನಸ್ಸಿನುಂಡು ಬಟ್ ನಿಕುಲು ಎನ್ನದರ ತಲೆಗೆ ಉಲೈಡದೆ ಬೈದನ ಒಂಜಿ ವಿಷಯ ಬರಡ ಸೂರಜರೆ ಈರು ಸಿಂಗರ್ ಹತ್ತನ್ನಾಡಿನ ಸಿಂಗರ್ ಮಲ್ಪರ ಆಪಸ್ ಅವು ಬರೋಡು ಸ್ಪೆಷಲಿ ಬಾಕಿ ಕಾಲೇ ಕಾಲೇ ಪ್ರತ್ಯೇಕ ಬಟ್ ಸ್ಪೆಷಲಿ ಇನ್ ಸಿಂಗಿಂಗ್ ಸಾಂಗ್ ಪಂಪನ ವಿಷಯ ಯಾನ್ ಸಿಂಗರ್ ಆಪೆ ಅಂಚ ಪಂದ್ ಬತ್ತು ಸಿಂಗಂ ಆಪಸಿ ಸಿಂಗರ್ ಆವರ್ಲ ಆಪಸಿ ಈರ ಉಲಯ ಒಂಜಿ ಓಕೆ ಸಿಂಗಿಂಗ್ ಒಂಜಿ ಗಾಡ್ ಗಿಫ್ಟ್ ಸಿಂಗ್ ಮಲ್ಪನ ಹಾರ್ಡ್ ವರ್ಕ್ ಬೋಡೆ ಗಾಡ್ ಗಿಫ್ಟ್ಲ ಬೋಡು ಹಾರ್ಡ್ ವರ್ಕ್ ರೆಡ್ಲ ಬೋಡು ಸೊ ಏನ ಮಗಲ ಅಂಚ ಪಂಡ ಎನ್ನಲಕ್ಕನೆ ಸೊ ವಿತ್ ಎಕ್ಸಾಂಪಲ್ ಏನ ಇಲ್ಲ ಸ್ಟುಡಿಯೋ ಉಂಡು ಸ್ಟುಡಿಯೋ ರೆಕಾರ್ಡಿಂಗ್ ಆಪುಂಡು ಏನ ಸ್ಟುಡಿಯೋ ಪಣ ಇಲ್ಲಲ್ಲ ಏನೆಟ್ ಏನ ಮಗಲ ಅಂಚರು ಉಡುಪಲ್ಲ ಒಂದು ರೆಕಾರ್ಡಿಂಗ್ ಆಪುಂಡು ರೆಕಾರ್ಡಿಂಗ್ ಒಂದು ಇಪ್ಪನಾಗ ಬೋಲ್ ಪೂಜೆ ರೆಕಾರ್ಡಿಂಗ್ ಆನದಲ್ಲಿ ಏನ ಮಗಳಿಲ್ಲ ಬಯ್ಯ ಆ ಸಾಂಗ್ ನಾಲ್ ಗುಂಡು ಒಂದು ಉಪ್ಪಲ್
ఏదో ಒಂದು ಸಾಂಗ್ ಡಿವೋಷನ್ ಅದು ಓದು ಬೈಗೆ ಆ ಸಾಂಗ್ ಅದು ಬಂದು ಬೇಗ ಕ್ಯಾಚ್ ಮಾಡ್ಕೋవాలి. ಸೊ ಅದ್ರ ಸಿಂಗಿಂಗ್ ಅಬಿಲಿಟಿ ಅಡ್ಡುಂಡು ಬೊಕ ಗ್ರಾಸ್ಪಿಂಗ್ ಪವರ್ ಮಸ್ತ್ ಅಡ್ಡುಂಡು ಅವು ಕೇಳೋಲ್ಲ ಗ್ರಾಸ್ಪ್ ರಪ್ಪ ಪಿಕ್ ಮಾಡ್ಕೋవాలి. ಸೊ ಪಪ್ಪ ನಾನು ಇನ್ನು ಈ ಪಾಟು ಪಾಡನೆ ಇದು ಪಾಡಟ ಅಂಚ ಆ ಥರ ಅಂಚ ಮನ್ಪೇರು ಅಂಚ ಮನ್ಪಾಲು ಬೊಕ್ಕ ಇಡು ಬೊಕ್ಕ ಕೆಲವು ಸತಿ ತೆಂಕ್ ಒಂಜಿ ಟ್ರೆಂಡ್ ಸಾಂಗ್ ಉಂಡು ಈ ಪನ್ಪ ಓಡ ಬಂದೇ ಉಪ್ಪುಂಡು ಆಲು ಪನ್ಪುನ ಇಚ್ಚಿ ಪಣ್ಣು ಪನ್ಪಿಚಾಲು ಇಜ್ಜಿ ಆಪಜಿ ಇಂಕ ಚಾಕ್ಲೇಟ್ ಬೋಡು ಅವು ಬೋಡು ಪಂಡ ಬೊಡಿಪ ಬೋಡು ಡಿಮ್ಯಾಂಡ್ ಭಯಂಕರ ಡಿಮ್ಯಾಂಡ್ ಆಂಡ ಇಂಕ ಆ ವಯಸ್ಸು ಕೇರಳು ಬಂದು ಉಪ್ಪುಂಡು ಯಾನು ಫೋರ್ಸ್ ಮಲ್ ಸಿಂಗ್ ಮಲ್ಸ್ ಅಂಚನ ಉಪ್ಪುಜಿ ಅದು ಎಡ್ಡೆ ಬಂದೆ ಈ ಸಿಂಗ್ ಮಲ್ಪೊಂದು. ಸೊ ಸಿಂಗ್ ಮಲ್ಪೋಡು ನಾನು ಏನಾಗ ಬೋಡಿತ್ತಾರೆ ಮಾದ ದೆತ್ತು ಗೊರ್ದು ಎಂಚನ ಮಂದು ಕೊಡ್ತದು ಮಂಗನ ಮಲ್ತದು ಸಿಂಗ್ ಮಲ್ಪಾಗ ಕೆಲವು ಸಾಂಗ್ ಅಂಚುಂಡು ಟ್ರೆಂಡ್ ಇದು ಪೋಪುಂಡು ಅವ ಆಲ ವಯಸ್ಸು ಕೇರಳು ಬಂದು ಹಾಪುಂಡು ಸಂಜೆ ಆಲ್ನ ಸಿಂಗಿಂಗ್ ಅಬಿಲಿಟಿ ಉಂಡು ಫಸ್ಟ್ ನಂಗೆ ಪರ್ಸ್ನಲಿ ಇದು ಎನ್ನಡದು ಜಾಸ್ತಿ ಇದು ಎಂಕ್ ಫ್ಯಾನ್ಸ್ ದಾಲ ಪಂಪು ಎಂಕ್ ಏರೇಜ್ ಎನ್ನಡ ಆಲ ಎಡ್ಡೆ ಅವಳು ಫ್ಯಾನ್ಸ್ ಪಂಪು ಉಂಚಾನು ಅವು ಅವಳ ಒಂದು ಮನ ತನ ಹಾಪುಂಡು ಫ್ಯಾನ್ಸ್ ಬಂದದ್ದು ಏನೋ ಸಾಂಗ್ ಇಷ್ಟ ಪಾಪನಗಳು ನನ್ನ ಪ್ರೀತಿ ಮಕ್ಕಳು ಉಳ್ಳೇರು. ಸೊ ಇದು ಎನ್ನಡದು ಜಾಸ್ತಿ ಆಲಿಗೆ ಉಂಡೈತೆ ಇತ್ತೆ ಎನ್ನಡದು ಕೇಳಿದ ಏನೋ ಸಾಂಗ್ ಒಲ್ಲ ಬೈಜ ಕೇಳು ಅಂಚಿಗೆ ವೆಚ್ಚರು ಮಗಲ ಸಾಂಗ್ ಒಲ್ಲ ಬೈಜ ಅಂಚಿಗೆ ಕೇಳಿದ್ರು ಏನಕ್ಕೆ. ಸೊ ಇತ್ತೇನು ಎಲ್ಲಿ ಬಾಲೆ ಅದು ಗುಮ್ಮು ಮಂದು ಬಾಲು ಇದು ಮೇ ಬಿ ಅಲ್ಲ ಬಂಡ್ರ ಆಪಿಸಿ ಒಂಜಿ ವರ್ಷ ಏನಾತೆ. ಸೊ ಸೊ ಅವೊಂಜಿ ಖುಷಿ ಎಡ್ಡೆ ಸಿಂಗ್ ಮಲ್ಪಾಲು ರಿಲ್ಯಾಕ್ಸ್ ಆಪುಂಡು. ಸೊ ಎಲ್ಲಿ ಐತೆ ಸ್ಕೂಲ್ಡ ಮಸ್ತಾರೆ ಕೊಂಜಿ ಆಲ ಸಾಂಗ್ ಆಲ್ಡಂಜಿ ಪ್ರೀತಿ ಮಾತ್ರ ಸ್ವಲ್ಪ ಸಾಂಗ್ ನ್ಯೂ ಸಾಂಗ್ ಏದು ಬಂದಿತ್ಲೆ ಹೊಸ ಸಾಂಗ್ ಬಂದಿಲ್ವಾ ಹೊಸದು ಬೈಜ ಇಂಚ ಬಂದ ಕೇಳಿದಾರೆ ಆಲ ಪುದರ್ ಶಸ್ಪ ಅಂದ ಮಲ್ಲಲ್ಲ ಶಸ್ಫ ಫಮ್ಯ. ಸೊ ಶಸ್ಫ ಸಮ್ಯ ಕೆಳಗೆ ಆಲ ಪುದರ್ ಪಂಡ ಬಂಗ ಹಾಪುಂಡು ಶಸ್ಫ ಶಸ್ SHZFA ಶಸ್ಫ ಅಂದು. ಸೊ ಶಸ್ಫ ಮೀನ್ಸ್ ಸಕ್ಸಸ್ ಯಶಸ್ಸು. ಸೊ ಅದಕ್ಕೋಸ್ಕರ ಹಂಚ್ತೀತಾರೆ ಫಮ್ಯ ಮೀನ್ಸ್ ಫೇಮಸ್ ಶಸ್ಫ ಫಮ್ಯ. ಸೊ ಅಟ್లా ಮಿಕ್ಸ್ ಮಾಡ್ತಿದ್ದಾರೆ ಡಿಫ್ರೆಂಟ್ ಉಂಡು. ಸೊ ಇದು ಕೆಲವು ರೀಸನ್ ಉಂಡು ಶಸ್ಫ SF ಆಪುಂಡು NS ಎನ್ನ ವೈಫ್ನ ಬುದರು ಫಾತಿಮಾ ಅವಳು SF ಆಪುಂಡು ಏನು ಎಲ್ಲಿ ಬರದ ಬುದರು ಶಜ್ರಾ ಫೈಹಾ ಅವಳು SFA ಎನ್ನ ಸ್ಟುಡಿಯೋ ಬುದರ್ ಸೌಂಡ್ ಫ್ಯಾಕ್ಟ್ರಿ ಅವಳು SFA ಸ್ಟುಡಿಯೋದ ಬುದರ್ ಸೌಂಡ್ ಫ್ಯಾಕ್ಟರಿ ಇರ್ನದೇ ಅದೇ ಎನ್ನ ಸ್ಟುಡಿಯೋ ಏನು ಈ ತೋರ್ಸಡಿ ಸ್ಟುಡಿಯೋದ ಬುದರಿಗೆ ಎಂದಜಿ ಮಾರೆ ಅದತ್ತೆ ಏನು ಸ್ಟುಡಿಯೋ ತೂತೆ ಇರ್ನ ಸಾಂಗ್ಸ್ ಪೂರ ಇಟ್ಲ ಬರ್ಪುಣತೆ ಎಂದದು ಐಕ ಪುದರದ ಬಂದ್ಪುಣನೆ ಸೌಂಡ್ ಫ್ಯಾಕ್ಟ್ರಿ. ಸೊ ಐತೆ ಏನೊಂಜಿ ಪೇಜ್ಲ ಮಲ್ದೆ ಇನ್ಸ್ಟಾಗ್ರಾಮ್ ಐಟು ಬರ್ಪುನ ಪ್ರತಿ ಸಾಂಗ್ಲ ಎನ್ನ ಸ್ಟುಡಿಯೋ ರೆಕಾರ್ಡಿಂಗ್ ಏನ ಸಾಂಗ್ಸ್. ಸೊ ಮಂಗಳ ವಿಷಯ ಇರ್ಕೊಂಡಾರು ಸೋವೆ ಇತ್ತಾಲು ಇಂಚ ಮಿನ್ಕೊಂದುಲ್ಲಾಲು ಅಲ್ಲ ಪೂದು ನಮ್ಮ ಮೋಕಿರ್ಲೆಪ್ಪನೆ ಮಿನ್ನೊಂದು. ಸೊ ಅಂಜೆ ಮಿನ್ನು ಲೆಪ್ಪನೆ ಶಾರ್ಟ್ ಹಾಪುಂಡು ಶಸ್ಫ ಒಂದು ಲೆಪ್ಪರೆ ಮಸ್ತ್ ಏನು ಬಂಗ ಹಾಪುಂಡು ಮಿನ್ನೊಂದು ಲೆಪ್ಪನೆ ಸುಮಾರು ಮಿನ್ನೊಂದೇ ಲೆಪ್ಪೇರು. ಸೊ ಮಿನ್ಕೊಂದುಲ್ಲಾಲು ಇತ್ತೆ ಎಸ್ ಇದು ನಮ್ಮ ಇಂಡಸ್ಟ್ರಿ ದಕ್ಕಲು ಬೇರನ್ನೆಲ್ಲ ತೂವೊಂದಿತ್ತೇರಂದ ಶಮೀರ್ನ ಸ್ಟುಡಿಯೋಡು ದಾದ ಮತ್ತೆ ಬೇಲೆ ಹಾಕೊಂಡು ಒಂಜಿ ಪನ್ಲೆ ದಾದನಲ್ಲಿ ಇದಕ್ಕೆ ಪ್ರೆಸೆಂಟ್ ಬರೋಣ ಜಿ ಪ್ರೆಸೆಂಟ್ ಏನು ಮಲ್ಲ ಸ್ಟುಡಿಯೋದಲ್ಲಿ ಹತ್ತಿದ್ದು ಸ್ಪೆಷಲಿ ವೋಕಲ್ ಮಿಕ್ಸಿಂಗ್ ಏನು ಜಾಸ್ತಿ ಫೋಕಸ್ ಇಡಕ್ಕೆ ಬರ್ಪೇರು. ಕೆಲವು ರೆಕಾರ್ಡಿಂಗ್ ಆಯ್ನ ಇತ್ತೆಂಚ ಕೆಲವು ಸಿಂಗರ್ಸ್ ಎಡ್ಡು ಸಿಂಗರ್ಸ್ ಹತ್ತು ಆನ ಸಿಂಗಿಂಗ್ ಮಸ್ತ್ ಇಶ್ಯೂ ಉಂಡು. ಸೊ ಔಟ್ಸಿ ಕೆಲವು ಸ್ಟುಡಿಯೋ ಮಲ್ಲ ಸ್ಟುಡಿಯೋ ಉಂಡು ಪಿಚ್ ಕರೆಕ್ಷನ್ಸ್ ಆಪ್ಷನ್ಸ್ ಇಪ್ಪುಜಿ ಅದ್ರಲ್ಲಿ ರೆಕಾರ್ಡಿಂಗ್ ಬಂದು ಮಿಕ್ಸ್ ಬಂದು ಕೊಡ್ತೇವೆ. ಕೆಲವರು ಸಿಂಗಿಂಗ್ ಎಡ್ಡ ಬೋರ್ಡ್ ಉಂದಾಪ ಪಿಚ್ ಕರೆಕ್ಷನ್ಗೋಸ್ಕರ ಜಾಸ್ತಿ ಎನ್ನ ಸ್ಟುಡಿಯೋ ಬರ್ಪೇರು ಒಂಥರ ಆ ಥರ ಮಾಡಿ ಬೋರ್ಡು ಮಾಡರ್ನ್ ಮಿಕ್ಸ್ಗೋಸ್ಕರ ಸ್ಪೆಷಲೈಸ್ಡ್ ಅವು ಜಾಸ್ತಿ ಉಂಡು 2-3 ಸ್ಟುಡಿಯೋ ಉಂಡು ಇಜ್ಜಿ ಬಂದ್ಪುಜಿ. ಸೊ ಐಟು ಒಂಜಿ ಯಾನು ಕೆಲವು ಸ್ಟುಡಿಯೋ ಪಿಚ್ ಕರೆಕ್ಷನ್ ಇಪ್ಪುಜಿ ಇರು ದಾದ ಸಿಂಗ್ ಬಂದಾರ ಅವರೇ ಸಿಂಪಲ್ ಮಿಕ್ಸ್ ಬಂದು ಕೊಡ್ತೇರು. ಎಡಿಟ್ ಸಿಂಗರ್ಗೆ ಯಾರುಂಡು ಸಿಂಗರ್ ಎಡ್ಡಿತ್ತು ನಾನು ಅಲ್ಲದಲ್ಲ ಮನ್ಪೋಡು ಇಜ್ಜಿ ಯಾರುಂಡು ಇದು ಮಸ್ತ್ ಪೋಲಿತ್ತನೆ ವೀಡಿಯೋ ಮಂತು ನಾಡ ಮಲ್ಲ ಎಡಿಟಿಂಗ್ ದಾಲ ಮನ್ಪೋಡು ಅಂಚ ಸೇಮ್ ಆ ಟೈಪೇ. ಸೊ ಯಾರು ಎರನ್ನು ಇರ್ಲಿತ್ತ ಅಂಚೆ ಪೊರ್ಲಾಗತ್ತ ಇರಿದಾಲ ಎಡಿಟ್ ಮನ್ಪೋಡು ದಿಸಿ ಹಿರಿಯರನ್ನು ಹೊನ್ಪಾರು ಬಂದು ಹೆಂಗೆ ಹಾಪುನಿ ಐಟೊಂಜಿ ಹೊಗಳಿ. ಸೊ ಅಂಚನೆ ಸೊ ಕೊರ್ಲೆಪ್ಪೆ ಹಿರಿಯ ಬಕ್ಕೊಂಜಿ ಗಮ್ಮತ್ ಮಲ್ಪುಗ ಆಯ್ತಾ. ఒక ಅವು ಸೇಮ್ ಸ್ಪೆಷಲಿಸ್ಟ್ ದಾಲ ಅಂಚಿತ್ತ ನಾಡ ರೀ ರೆಕಾರ್ಡಿಂಗ್ ಪಂಡ ರೆಕಾರ್ಡಿಂಗ್ ಆದು ಸಮಯ ಜನ ಕರೆಕ್ಷನ್ ದಾಲಿತ್ತ ರೀ ರೆಕಾರ್ಡಿಂಗ್ ಮುಡಿಪು ಬರ್ಪೇರಿ. ಸೊ ಯಾನು ಸ್ಟುಡಿಯೋ ಮಂತದ್ದು 10 ವರ್ಷ ಆಂಡು ಯಾರು ಇತ್ತಲೆ ಕಲ್ತೊಂದುಲ್ಲ ಇದು ಆ ಫೀಲ್ಡ್ ಮಿಕ್ಸಿಂಗ್ ಏತ್ ಕಲ್ತಾನೆ ಯಾರುಚಿ. ಸೊ ವೋಕಲ್ ಮಿಕ್ಸಿಂಗ್ ಜಾಸ್ತಿ ಹಿಂಗೆ ಬರ್ಪಣಿ ಇರು ಬಂದ್ಲಕ ಫಿಲ್ಮ್ ಇಂಡಸ್ಟ್ರಿನಾಗ ತೊಗೊಂಡಿಪ್ಪು ರಕ್ಲಿಗೆ ಮಸ್ತ್ ಜಾಸ್ತಿ ಯೂಸ್ ಆಗ್ಬನಿ ಪಂಡ ಒಂಜಿ ಡಬ್ಬಿಂಗ್ ಆ ಟೈಪ್ ಇತ್ತ ಐತ ವ್ಯವಸ್ಥೆ ಮಲ್ದಿಜಿ ತೇನ ಇಲ್ಲದ ಬೇಲೆ ಫುಲ್ ಆತಿಜಿ ಇಲ್ಲದ ಬೇಲೆ ಫುಲ್ ಆದು ಮಲ್ಲೊಂಜಿ ಸ್ಟುಡಿಯೋ ಮಲ್ಪನ ಪ್ಲಾನ್ ಉಂಡು ದೇವರ ತಾಂಡ ನಿಖಲ ಸಪೋರ್ಟ್ ಇದ್ರೆ ಮಲ್ಲೊಂಜಿ ಸ್ಟುಡಿಯೋ ಮಲ್ಪನ ಪ್ಲಾನ್ ಉಂಡು ಅಬ್ಬಗಾಗಿ ವೈತ್ ಬೋಡಿ ಥರ ಮಾತ ವ್ಯವಸ್ಥೆ ಮಲ್ತದು ಬುಡರಿ ಒಂದು ಒಂಜಿ ಹೋಪ್ ಉಂಡು. ಸೊ ಶೂರ್ ಅವು ಆ ಒಂದು ಹಾಪುಂಡು ಐದು ಚಾರಣ ಮತ್ತು ಆವೊಂದುಂಟು ಸಾವಡ್ ಈತ್ ಹೊರ್ತು ನಮಕ್ ಸಮಯ ಕೊರ್ದು ಇನ್ನ ಜೀವನದ ಕತೆ ವ್ಯತೆ ಖುಷಿ ಸಂತೋಷ ನನ್ನ ಮನ್ಪೆರೂಪನ ಸಾಧನೆದ
ಹಾದಿದ ಬಗ್ಗೆ ಎಲ್ಲ ಆವಡು ಇರ್ನ ಇನ್ಸ್ಪಿರೇಷನ್ದ ಬಗ್ಗೆ ಆವಡು ಫ್ಯಾಮಿಲಿದ ಬಗ್ಗೆ ಆವಡು ಮಸ್ತ್ ದೀರ್ಘವಾದ ಎನ್ನ ಪ್ರಕಾರ ಒಂಜರೆ ಗಂಟದ ಸಂದರ್ಶನ ಅಂದ್ ಎನ್ನ ಬಹುಶಃ ಸಮೀರ್ ಊಟ ಈತ್ ಲಾಂಗ್ ಇಂಟರ್ವ್ಯೂ ಕೊಡ್ತೀವಿ ಯಾನು ಇಂಟರ್ವ್ಯೂ ಹೋಗಿಸಿ पण डिमांड बोप जात यार सुम्मा जन लई ಎಂಗ ದಾದ ಪಾತ್ರ ನೀ ಅಲ್ಪ ಎಂಗ ರಿಯಲ್ ಆದ ಸಿಂಗ್ಮಂತನ ಆತ ಈಸಿ ಆತ ಪಾತ್ರ ಓಕೆ ಅವು ಬೇತನೆ ಪಾತ್ರ ಒಂಜಿ ಕರಣೆ ಬೇತ ಸೊ ಎಂಕ್ ದಾದ ಪಾತ್ರ ಈರ್ ತೆಂಕ್ ಕ್ವಶನ್ ದಾದ ಕೇವಲ ಒಂದು ಐಡಿಯಾ ಇಜ್ಜಾಡತ್ತೆ ದಾದ ಪ್ರಿಪೇರ್ ಇಜ್ಜಿ ಭಲೆ ಕೂಲ್ ಗಂಜಿ ಕೆಲವು ಕ್ವಶನ್ ಕೇಂದ್ರ ಬಂಡಾರು ಅಂಡ್ ದಾದಕ್ಕೆ ಏನಾರು ಐಡಿ ಜಾಂಡ್ ಕಿತ್ತಿಗೆ ಏನಾರು ಎಂಚ ಬಂದು ಸರಾಗದ ಬಂದು ಬಿಡಿಯ ಎತ್ ತಪ್ಪು ಉಂಡು ಎತ್ ಸರಿ ಹೆಂಗ್ ಗೊತ್ತಿಜಿ ತಪ್ಪು ದಾದ ಗೊತ್ತ ನೇಮನಿ ಪ್ರಶ್ನೆ ಕೇನು ನೆಟ್ಟದಲ್ಲ ತಪ್ಪಿತ್ತನ್ನ ತಪ್ಪು ಉತ್ತರ ಬರೋಡು ಹೆಂಗ್ ಕೇಂದಿನೇ ನಾರ್ಮಲ್ ಜನಕ್ಲಿಗ್ಲೇ ಇರ್ನ ಬಗ್ಗೆ ಗೊತ್ತಾಡು ಅನ್ಕೊಂಡ ಸಿಂಪಲ್ ಕ್ವಶನ್ಸ್ ಎಟ್ ಅವ್ಲು ಕಾಂಪ್ಲಿಕೇಶನ್ಸ್ ಇಜ್ಜಿ ಕಾಂಟ್ರವರ್ಸೀಸ್ ಇಜ್ಜಿ ಓಯ್ ರೀತಿದೆಲ್ಲ ಇಜ್ಜಿ ಸಾಧಾರಣ ವಿಷಯ ಪಂಡೆ ನಾನು ಇವತ್ತಿರೋ ವರ್ಷ ಇವತ್ತಿನ ವರ್ಷ ಇಪ್ಪು ಕೆಲವು ನೆನಪಾಪಜಿ ನನ್ನ ಇಂಟ್ರಿ ಕೊರೋಡು ಈ ತಲ ಬಾದ ಇಪ್ಪ ಅಂತ ಇಂಕೋಲ್ಲ ಇಂಕ ಅವು ಮ್ಯಾಟ್ರ್ ಇಪ್ಪುಚಿ ಈತು ಪೂರ್ತು ಸಂದರ್ಶನ ಕೊರಿಯರ್ ಇರೆಗ್ ಸ್ಪೆಷಲ್ ಥ್ಯಾಂಕ್ಸ್ ಈರೆಗ್ ಬಸ್ ಥ್ಯಾಂಕ್ಸ್ ದಯಮಾಡ ಈ ಒಂಜಿ ಒಪೋಸಿಟ್ ಕೊರ್ನ ಸುರೇಶ್ ಬಾಯ್ ಈರಿನ ಮಲ್ಲ ಸಪೋರ್ಟ್ ಅಂದು ಸೊ ಈರು ಎಂಕ್ ವರ ತಿಕ್ಲೆ ಬಂದು ಸುಮಾರು ಟೈಮ್ಸ್ ಎಂಕ್ ಕಾಲ್ ಮಾಡಿದ್ ಬಂತಾರೆ ಬಲೆ ಶಿಂಗಿ ಒಂಜಿ ಮಲ್ಪುಗ ಯಾ ದಾದಾನ ರೀಸನ್ ಒಂದು ತಪ್ಪು ಅಂದಿತ್ತೆ ಅವೆನ್ನ ಪರ್ಸ್ನಲ್ ರೀಸನ್ ಅದು ಹೆಂಗೆ ವಾಯ್ಸ್ಲಿ ಸರಿ ಜಾಂಡು ಪಾತ್ರ ಒಂದಿಜಾಂಡು ಸೊ ಆ ರೀಸನ್ ಅದು ಸೊ ಬೊಕ್ಕ ಇತ್ತಂಜಿ ಆಯ್ಕೆ ಸಮಯ ಕೂಡ್ದು ಒಯ್ದಂಡು ಸೊ ಈರೆಗ್ ಯಾನು ಮಸ್ತ್ ಬಂಡ ಮಸ್ತ್ ಥ್ಯಾಂಕ್ಸ್ ಅಂತ ಈರ್ನ ಸಪೋರ್ಟ್ ದುಂಬುಲ ಉಂಡು ದುಂಬುಲ ಇತ್ತುಂಡು ಇತ್ತರ ಉಂಡು ನಾನು ಇಪ್ಪೋಡು ಅದೇ ಸೊ ಪ್ರತಿಯೊರಿಗೆಲ್ಲ ಈತು ಮುಟ್ಟ ಯಾನು ಹೆಂಗೆ ಏರ್ ಮಾತು ಸಪೋರ್ಟ್ ಮಲ್ದಿರ ಸೊ ನಿಷ್ಕಲ್ಮಶ ಅದು ಸಪೋರ್ಟ್ ಮಲ್ಪುಲೆ ಕೆಲವೇರು ಪನ್ಪಿರೆಂಚ ಬಂಡ ಈ ಸಪೋರ್ಟ್ ಬಂದ ರಟ್ಟ ಇಪ್ಪುಂಡು ಒಂಜೆ ಪ್ರೊಡ್ಯೂಸ್ ಮಾಡಿ ಸಪೋರ್ಟ್ ಮಾಡ್ಪುಡು ತೊಂದರೆ ಪ್ರೊಡ್ಯೂಸ್ ಪ್ರತಿಯೊರಿಗೆ ರಾಬಸಿ ಕಷ್ಟ ಆಗ್ಬಿಡು ಅಟ್ ಲೀಸ್ಟ್ ನಮ್ಮ ಸಾಂಗ್ ಶೇರ್ ಮಲ್ತಾನ ಸಪೋರ್ಟ್ ಮಾಡ್ಬಿಡಿ ಅವು ಮಲ್ಲ ಸಪೋರ್ಟ್ ಆ ಕೇನೋಡು ಕೇಂದು ಶೇರ್ ಅವ್ರಿಗೆ ಇಷ್ಟ ಆಗ್ಲೇನೆ ಮಲ್ಪೆ ಬಂದ ಕೊಂಚ ಹೋಪ್ ಉಪ್ಪುಂಡು ಸೊ ಕೇಂದು ಬುಡೋಡ್ಚಿ ಶೇರ್ ಮಲ್ಪಲೆ ಸಪೋರ್ಟ್ ಅವು ಮಲ್ಲ ಸಪೋರ್ಟ್ ನಮ್ಮ ಎಸ್ ಈತು ಪೊರ್ತು ನಿಕುಲು ಸಮೀರ್ ಮುಡಿಪು ಮೆರ್ನ ಒಂಜಿ ಸಂದರ್ಶನ ತುಯ್ಯರ್ ವಿಡಿಯೋ ಇಷ್ಟ ಆದಿತ್ತನ್ನ ವಿಡಿಯೋ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಕಮೆಂಟ್ ಬಾಕ್ಸ್ ಓಪನ್ ಆದಂಡು ನಿಕ್ಲೆಗ್ ಸಮೀರ್ ಬ್ರೋ ಎಂಚ ಪರಿಚಯ ಯಾರನ್ನ ಓ ಈತು ಸಾಂಗ್ಸ್ ಇಲ್ಲೆಡು ಓ ಸಾಂಗ್ ಮಸ್ತ್ ಇಷ್ಟ ಪನ್ಪುನೇನು ಕಮೆಂಟ್ ಮಂದದ್ದು ಪನ್ಲೆ ಸೊ ಈತು ಪೊರ್ತು ವಿಡಿಯೋ ದಿನೇಕ್ ಧನ್ಯವಾದ ಸೊಲ್ ಮೇಲು ಪನಂದು ಯಾನ್ ನೆಕ್ಸ್ಟ್ ವಿಡಿಯೋ ಇಡ್ತಿ ಕಡೆ ಮುಸ ಥ್ಯಾಂಕ್ ಯು ಸೋ ಮಚ್ ಟೇಕ್ ಕೇರ್ ಅಂಡ್ ಬೈ ಥ್ಯಾಂಕ್ಸ್ ನಮಸ್ತೆ.